ತುಳುನಾಡಿಗೆ ತುಳು ಸಂಸ್ಕೃತಿಗೆ ಅದರದ್ದೇ ಇತಿಹಾಸ ಪರಂಪರೆಗಳಿವೆ. ಪರಶುರಾಮ ಸೃಷ್ಟಿಯ ತುಳುನಾಡಿಗೆ ಐತಿಹಾಸಿಕ ಹಿನ್ನೆಲೆ ಇದೆ. ತುಳುನಾಡ ಅದೆಷ್ಟೋ ಪ್ರತಿಭೆಗಳು ಇಂದು ದೇಶ ವಿದೇಶದೆಲ್ಲೆಡೆ ಪ್ರಖ್ಯಾತಿಯನ್ನ ಪಡೆದಿದ್ದಾರೆ. ವಿದೇಶಿಗರು ಕೂಡ ತುಳುನಾಡ ಸಂಸ್ಕೃತಿ ಪರಂಪರೆಗೆ ಮಾರು ಹೋಗುತ್ತಾರೆ. ಇತ್ತೀಚೆಗೆ ಅಂತಾರಾಷ್ಟ್ರೀಯ ಲಯನ್ಸ್ ಸೇವಾ ಸಂಸ್ಥೆ 317D ನೇತೃತ್ವದಲ್ಲಿ ತುಳುನಾಡಿನ ಸಂಸ್ಕೃತಿ, ಕ್ರೀಡೆ, ಕಲೆ, ಭಾಷೆಯನ್ನ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ಲಯನ್ಸ್ ತುಳುನಾಡ ಉತ್ಸವ 2018 ಕಾರ್ಯಕ್ರಮವು ನಗರದ ಬನ್ಸ್ ಹಾಸ್ಟೆಲ್ನ ಶ್ರೀರಾಮಕೃಷ್ಣ ಶಾಲಾ ವಠಾರದಲ್ಲಿ ಅತ್ಯಂತ ವೈಭವದಿಂದ ನಡೆಯಿತು. ಕಾರ್ಯಕ್ರಮದಲ್ಲಿ ತುಳುನಾಡ ಸಂಸ್ಕೃತಿ ಅನಾವರಣಗೊಂಡಿತ್ತು. ಇದೇ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ ಲಯನ್ಸ್ ತುಳುನಾಡ ಉತ್ಸವ 2018. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಭಾಗೀರಥಿ. ಅಲ್ಲಿ ನಡೆದಿತ್ತು ಜಾತ್ರಾ ಮಹೋತ್ಸವದ ವೈಭವ. ಸಂತೆಯ ಅಂಗಡಿಗಳು, ಪುರಾತನ ತುಳುನಾಡಿನ ದಿನಚರಿ ನೆನಪಿಸುವ ವಾತಾವರಣ, ವಿವಿಧ ತುಳುನಾಡಿನ ಪಂಥಗಳು, ಕ್ರೀಡೆಗಳು, ಹಗ್ಗ ಜಗ್ಗಾಟ, ಹಳೆ ದಿನಗಳ ಉಡುಗೆ ತೊಡುಗೆ ನೆನಪಿಸುವ ಫ್ಯಾಷನ್ ಶೋ ಇವೆಲ್ಲವೂ ಲಯನ್ಸ್ ತುಳುನಾಡ ಉತ್ಸವದ ಹೈಲೈಟ್ಸ್. ಪ್ರಪಂಚದ 220ಕ್ಕಿಂತಲೂ ಹೆಚ್ಚು ದೇಶಗಳಲ್ಲಿ ಸುಮಾರು 45,000ಕ್ಕೂ ಹೆಚ್ಚು ಕ್ಲಬ್ಗಳೊಂದಿಗೆ 14.5 ಲಕ್ಷಕ್ಕಿಂತಲೂ ಹೆಚ್ಚು ಸದಸ್ಯರನ್ನ ಹೊಂದಿರುವ ಲಯನ್ಸ್ ಕ್ಲಬ್ ಇಂಟರ್ನ್ಯಾಷನಲ್ ವಿಶ್ವದ ಅತ್ಯಂತ ದೊಡ್ಡ ಸೇವಾ ಸಂಸ್ಥೆಯಾಗಿದೆ. ಅಂತಾರಾಷ್ಟ್ರೀಯ ಲಯನ್ಸ್ ಸೇವಾ ಸಂಸ್ಥೆ 317D ನೇತೃತ್ವದಲ್ಲಿ ತುಳುನಾಡಿನ ಸಂಸ್ಕೃತಿ, ಕ್ರೀಡೆ, ಕಲೆ, ಭಾಷೆಯನ್ನ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ಲಯನ್ಸ್ ತುಳುನಾಡ ಉತ್ಸವ 2018 ಕಾರ್ಯಕ್ರಮವು ನಗರದ ಬನ್ಸ್ ಹಾಸ್ಟೆಲ್ನ ಶ್ರೀರಾಮಕೃಷ್ಣ ಶಾಲಾ ವಠಾರದಲ್ಲಿ ಅತ್ಯಂತ ವೈಭವದಿಂದ ನಡೆಯಿತು. ಈ ಒಂದು ಕಾರ್ಯಕ್ರಮವನ್ನು ಸಂಘಟನೆ ಮಂತ್ ನಂಚಿನ ಪೂರ ಕಮಿಟಿದ ಕಿಶೋರನ್ನೇ ಶಶಿಧರ್ ಶೆಟ್ಟಿ ಇಂದಿರಿ ಉದರ್ ಮಾತ ಪಂಡ್ರೆ ಪವನ್ ಮರಳಿ ಒಕ್ಕ ಮೋಹನ್ ಕೊಪ್ಪಲ್, ಹರ್ಷಕುಮಾರ್ ಕೇದಿಗೆ, ವೇಣಿ ಮರಳಿ, ವಿಜಯ್ ಕುಮಾರ್ ಶೆಟ್ಟಿ, ಅಶೋಕ್ ರೈ, ಪ್ರವೀಣ್ ಕುಮಾರ್ ಇಂದ್ರ ಅಂಚ ಮಾತ ಈ ಒಂದು ಕಮಿಟಿದ ಚಂದ್ರಕಲಾ, ಕನಕವಲ್ಲಿ ಕೇದಿಗೆ ವಿಕ್ಲಿ ಮಾತ ಈ ಸಂದರ್ಭಗಳು ಇಕ್ಲಿ ಮಾತಿಲ್ಲ ನನ್ನ ಪ್ರೀತಿಪೂರ್ವಕದ ಸೊಲ್ಮೆ ಸೊನ್ನ ಒಂದು ನಮ್ಮ ಲಯನ್ಸ್ ಇಡೆ ಈ ರೀತಿಯ ಸಂಸ್ಕೃತಿನೇ ನಮ್ಮ ತೋಜಾಯನ ಮೂಲಕ ನಮ್ಮ ಪರಂಪರೆನೇ ನಮ್ಮ ವ್ಯಕ್ತಿತ್ವನು ನಮ್ಮ ಇಂಚ ರೂಪುಗೊಳಿಸಾದ ನಮ್ಮ ಸಂಸ್ಕೃತಿಗೆ ದುಮ್ಮದಾಕಲು ಕೊಡ್ತಾರೆ ಕೊಡುಗೆದಾದ ಐನು ಕುಡೋರ ನಮ್ಮ ಕುಡೋರ ಮಲ್ಪದವರ ಈ ಒಂಜಿ ಒಟ್ಟು
ಈ ಸಂಭ್ರಮದ ವಾತಾವರಣವನ್ನು ನಮ್ಮ ನಿರ್ಮಾಣ ಮಲ್ದ ಮತ್ತಳು ಮಣ್ಣದ ಕಮ್ಮೆರನ ಪಸೇರ್ನ ಈ ಕಾರ್ಯಕ್ರಮ ಇನ್ನು ನಡತವರಂಡು ಅಂಚಾದ ಮಾತಿರ್ಲ ಇಲ್ಲ ಹೆಸರು ನನ್ನ ದುಂಬತ್ತು ನೋಡು ಪಣದು ವಿನಂತಿ ಮಲ್ತೊಂದಲ್ಲ ತುಳುನಾಡಿದ ಕನ್ನಡ ಗುರಿಪನ ಪ್ರಯತ್ನ ಅಂತಾರಾಷ್ಟ್ರೀಯ ಲಯನ್ ಸಂಸ್ಥೆ ಮಂದಿಗೆ ಪಂಪನ ಕೀರ್ತಿನ ಗುರಿಪವನ ಚಿತ್ತಿನ ಆ ಸಂಪೂರ್ಣ ಬಹುಭಾಗ ವಿಜ್ಞಾನಿ ವಾರಕ್ಕೆ ಆನಂದದ ಗುಣಕಾಗಿ ಬಂದು ಪ್ರಾರ್ಥನೆ ಮತ್ತೊಂದು ಈ ವಯಸ್ಸಿನ ನನ್ನ ದುಂಬು ನಮ್ಮ ದುಂಬತ್ತೊಂದಲ್ಲ ಸ್ವಾಮಿ ಗಣಪ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಜಿಲ್ಲಾ ಗವರ್ನರ್ ದೇವದಾಸ್ ಭಂಡಾರ್ಲು ಅಂಚನೆ ಜಿಲ್ಲಾ ಸಂಯೋಜಕರು ಕಿಶೋರ್ ಡಿ ಶೆಟ್ಟಿ ಜೊತೆಯಾದ ಅದು ಬಿಡಕ್ಕೆ ಮನೋರ್ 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 ಗ್ರಾಮೀಣ ಪ್ರದೇಶದ ಸೊಗಡು. ಇನ್ನೊಂದೆಡೆ ತುಳುನಾಡಿನಲ್ಲಿ ಹಿಂದೆ ಕೃಷಿ ಸಹಿತ ದೈನಂದಿನ ಬದುಕಿಗೆ ಉಪಯೋಗಿಸ್ತಾ ಇದ್ದ ಈ ಮಠಕ್ಕೆ ಕೂಡ ಪುನಂಚಿನ ಕಾರ್ಯಕ್ರಮ ನೆಟ್ಟ ಇತ್ತ ಕೆಲವರಿಗೆ ಒಂದು ಕೊಂಡೆ ಐವಗ ಶರ್ಮಿಲಾಗಿಲ್ಲೆ ಪ್ರತಿಭಾ ವೀಣಾ ಮಾರ್ಗ ವಿನುತಾ ಕಾಜಲ್ ನ್ಯಾನ್ಸಿ ಮಸ್ಕರಿನ ಸುಜಾತಾ ಪೂಂಜಾ ಕುಶಲ ಯಶವಂತ್ ಜಯಂತಿ ಎಂ ಪ್ರಭು ಚಿತ್ರಾ ಎರೆಪಡಿತಾಯ ವಿಜಯ ಶೆಟ್ಟಿ ಪ್ರತಿಮಾ ಶೆಟ್ಟಿ ಕೋಮಲಾ ಶೆಟ್ಟಿ ಗೀತಾ ರಾಯ್ ಕಸ್ತೂರಿ ನಮ್ಮ ಸೌದಿ ಅಷ್ಟಲಿತ ಕೊಟ್ಟರು ತುಯರದ ಚಿತ್ತಿನ ತಾರಾಯ ಕಟ್ಟುನ ನಿಧಿ ಶೋಧ ನಡೆಸುವುದು, మరి బరువుల ప్రయత్న అంట ఫలితంచి ಮನುಕುಲಕ್ಕೆ ಅಗತ್ಯವಿದ್ದಂತೆ ಸೇವೆಯನ್ನ ಒದಗಿಸುವುದು ಲಯನ್ಸ್ ಕ್ಲಬ್ನ ಮುಖ್ಯ ಉದ್ದೇಶವಾಗಿದೆ. ಪುರಾತನ ತುಳುನಾಡಿನ ದಿನಚರಿಯನ್ನ ನೆನಪಿಸುವ ವಾತಾವರಣವನ್ನ ಪರಿಚಯಿಸುವಂತಿತ್ತು. ಕಂಪಣ, ಕೋಳಿಯಾಂಕ, ಜಾನಪದ ಆಟೋಟ ಸ್ಪರ್ಧೆ, ವಿಜಯ್ ಕುಮಾರ್ ಶೆಟ್ಟರ್ನ ಪೋತಿ ಫಸ್ಟ್ ಡೇ
ಸಾಂಕೇತಿಕ ಕೋಳಿಯಂಕ ಗಮನ ಸೆಳೆದ್ರೆ ತುಳು ಭಾಷೆ ಇಂದು ವಿಶ್ವದೆಲ್ಲೆಡೆ ಮನ್ನಣೆಯನ್ನ ಗಳಿಸಿದೆ. ತುಳು ಸಂಸ್ಕೃತಿ, ಭಾಷೆ, ಕ್ರೀಡೆ, ಕಲೆಯನ್ನ ನೆನಪಿಸಿ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ಲಯನ್ಸ್ ತುಳುನಾಡೋತ್ಸವ 2018 ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳಲಾಗಿತ್ತು. ಇನ್ನೊಂದೆಡೆ ಶೇರ್ವಿ ಅಂಗಡಿಯಲ್ಲಿ ಉಚಿತವಾಗಿ ಶೇರ್ವಿ ವ್ಯವಸ್ಥೆ. ಈ ರೋಡ್ ಊರಿನ ಸಿಂಗಳ, ಕಬ್ಬಿನ ಹಾಲು, ಕಲ್ಲಂಗಡಿ, ಹಣ್ಣಿನ ಅಂಗಡಿಗಳು ಜನರ ಗಮನ ಸೆಳೆದಿದ್ದವು. Best of 3. It apple game in time. ಸಂಸ್ಕೃತಿಯ ಅನಾವರಣ. ವಿವಿಧ ತುಳುನಾಡಿನ ಪಂಥಗಳು, ಕ್ರೀಡೆಗಳು, ಹಗ್ಗಜಗ್ಗಾಟ, ಇದೀಗಾಗಲೇ ಸಾಮಾಜಿಕ ಸೇವೆಗಳ ಮೂಲಕ ಲಯನ್ಸ್ ಕ್ಲಬ್ ಎಲ್ಲರ ಮನೆ ಮಾತಾಗಿದೆ. ಹಗ್ಗ ಚಕ್ಕಾಟ, ಓಟ, ತುಳುನಾಡಿನ ಆಚಾರ ವಿಚಾರ, ಆಹಾರ, ಕೃಷಿ, ಸಂಸ್ಕೃತಿಯ ಅನಾವರಣ.
participant number 5. Malate ka stage the biro bardora. ಹಳೆ ದಿನಗಳ ಉಡುಗೆ ತೊಡುಗೆಗಳನ್ನ ನೆನಪಿಸುವ ಫ್ಯಾಷನ್ ಶೋ. ಸೊಲ್ಮೇಲು ಅಂಚೆನೆ ಮಾತ ದುಂಬಲೆ 4 ಜನ ದುಂಬಲೆ ಅಂಜೋಲ್ನ ಫ್ಯಾಷನ್ ಶೋ 4 ಜನ ಸ್ಪರ್ಧಿರು.
ಭಾಷೆದ ಪದ್ಯರನ್ನು ಕೇಂಡಲ ನಮ್ಮ ಅಪ್ಪ ನಮಕ್ ಕಲ್ಪನಿಚ್ಚಿನ ಭಾಷೆ ತುಳು ಆ ತುಳು ಭಾಷೆ ಪದ್ಯಕ್ಕೆ ಏನೋ ಪೊರ್ಲೆ ಬೇತೆ ಬಂದಿರೋದು ಪರ್ರಾಕದ ಪದನಿಗಳಿಗೆ ಅದು ಸಮರ್ಪಣೆ ಮಾಡ್ತದಲ್ಲ ನಿಗಲು ಮಾತಿರ್ಲ ಕೇಂದುಪ್ಪರ್ ಪಗೆ ತಪ್ಪುಗೆ ಪನ್ಪಿನ ಸಿನಿಮಡು ಮೂಡ್ದು ನಚ್ಚಿನ ಪದ ಪಕ್ಕಿಲ್ಲ ಮೂಜಿ ಒಂಜೇ ಗೂಡು ಬದುಕೊಂದುಂಡುಗೆ ಆಯ್ತು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡಿಗೆ ಪರ್ಲ ಕಂಠದ ಪದನಿಗಳಿಗೆ ಅದು ಸಮರ್ಪಣೆ ಮಾಡ್ತಂದ್ರೆ ಸಂಜನಾ ಅಂಚನೆ ನವೀನ್ ಚಂದ್ರ ಸುಲ್ಮೇಲೆ ಬಂದನ ಪಕ್ಕಿಲು ಮೂಜಿ ಒಂಜೇ ಗೂಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತ ಬಂಗಲ್ ತೆನಸು ದಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸವುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐದು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗಾರಿ ಮುಂತು ದೇವಯ್ಯಾರಿ ಮೋಗ್ಯದ ಸಿಂಗಾರಿ ಉಂಟು ದೇವಯ್ಯಾರಿ ಯಾನ್ ಮೂಲು ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನು ಎನ್ನ ಮೋನೆ ತೂದು ದಾಯೆ ಕೋಪನ ಮೋಗ್ಯ
ಭಾಗ್ಯದ ಸಿಂಗಾರಿ ಕುಂತು ದೇವಯ್ಯಾರಿ. पूतरेट दीद ओढ़ पोपदे आज मूझ जदींदा दान सोप दे नाच गेड़ मोन निन्न कंत दान दे ओल तूद ओल पोपा स्वर्ग मूल दे ओल तूद ओल पोपा स्वर्ग मूल दे. ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ತುಳುವ ನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಕೊಡು ಓ ಕೊನೊಡು ಮಾಯೊಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಕೊಡು ಓ ಕೊನೊಡು ಮಾಯೊಡೆ ಸಿರಿ ಎನ್ನ ನಡೆಲ್ಲ ಯುವಜನ ಮಕ್ಕಳಿಗೆ ತೆರಿಪಾದ ಚಿತ್ರಣ ಎರಡೇ ಉದ್ದೇಶಕ್ಕೆ ಬಂದು ಈ ಮುಂಚೆ ಲೇಸರ್ ನಮ್ಮ ಮಾತಾಡೋ ಜೊತೆ ಮಾಡಿದ ಜದ್ ಲೈನ್ಸ್ ಸಂಸ್ಥದ ಈ ಎರಡೇ ಉದ್ದೇಶಕ್ಕೆ ಕರೆತಕ್ಕ ಬಂದು ಇತ್ತೆ ನಮ್ಮ ಸಭಾ ಕಾರ್ಯಕ್ರಮ ರಚಿ ಬಂದಲ್ಲ ಸೇರೋದರ ಜೊತೆ ಮಾತ್ರ ನಾನು ಉಪಸ್ಥಿತಿಯನ್ನು ಮಕ್ಕಳ ಗೌರವಿಸ ಬಂದು ಅಂಚನೆ ನನ್ನ ತುಂಬಗು ನಮ್ಮ ತುಳುನಾಡೋತ್ಸವ 2018 ಈ ಪರ್ಲ ಗಂಟೆದ ಕಾರ್ಯಕ್ರಮನ ಕೊಡಿ ಏರವನತ್ತ ಮುಖೇನ ಉದಿಪಾನ ಮಲ್ತಿನ ಕಾರ್ಯಕ್ರಮದ ಉದ್ಘಾಟಕರು ಲಯನ್ಸ್ ಜಿಲ್ಲಾ ಗವರ್ನರ್ ಆದಪ್ಪನ ಚಿತ್ತಿನ ದೇವದಾಸ್ ಭಂಡಾರಿ ಅಂಚನೆ ಸುಕಲತಾ ಭಂಡಾರಿ ಮೆಕ್ಲೇನು ನಮ್ಮ ಶಶಿಧರ್ ಮಾರ್ಲ ಬಕ್ಕ ವೀಣಾ ಮಾರ್ಲ ಮೆಕ್ಲು ವೇದಿಕೆಗೆ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ದೇವದಾಸ್ ಭಂಡಾರಿ ಬಕ್ಕ ಸುಕಲತಾ ಭಂಡಾರಿ ಮೆಕ್ಲೇನು ಶಶಿಧರ್ ಮಾರ್ಲ ಬಕ್ಕ ವೀಣಾ ಮಾರ್ಲ ಮೆಕ್ಲು ವೇದಿಕೆಗೆ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನನ್ನ ದುಂಬುಗು ನಮ್ಮ ಲೆಪ್ಪುಗು ಕೊಡ್ದು ಬೈದಿನ ಚಿತ್ತಿನ ಮಾನಾಧಿಕದ ಮಲ್ಲಬೆನ್ನೇರು ವಿಶ್ರಾಂತ ಕುಲಪತಿಲು ಕನ್ನಡ ವಿಶ್ವವಿದ್ಯಾಲಯ ಹಂಪಿ ಅಂಚನೆ ತುಳು ಭಾಷೆದ ಜಾನಪದ ವಿದ್ವಾಂಸರು ಪ್ರೊಫೆಸರ್ ಡಾಕ್ಟರ್ BA ವಿವೇಕ್ ರೈ ಮೆರಣ ರಘುರಾಮ್ ರೈ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಡಾಕ್ಟರ್ BA ವಿವೇಕ್ ರೈ. ನಮ್ಮ
ಸುಗೀಪುವೆ ಕೈ ಮುಗಿದ ಸಾರ ಸೊಲ್ಮೆ ಸಂದವೇ ಮಧುವಾಹಿನಿದ ಪಡ್ಡಾಯಿ ಕರೇಟಲ ಈಶ್ವರ ದೇವಿರ ಕುಲ್ದಿ ಗುಡಿಟಲ ಮಧುವಾಹಿನಿದ ಪಡ್ಡಾಯಿ ಕರೇಟಲ ಈಶ್ವರ ದೇವಿರ ಕುಲ್ದಿ ಗುಡಿಟಲ ತೆಂಕಾಯಿ ದಿಕ್ಕಗ ಮೋನಿನ ಪಾಡದ ಕುಲ್ದಿನ ಲೋಕದ ಮಾಮಲ ಶಕ್ತಿಯೇ ನಂಬುನ ತರಕಲ ಸರಿ ಎಂಬುನು ತೋಜಾದ ಕೊರ್ಪಿನ ಗಣದುಳ್ಳಯ ಈ ಮೋಕೆಡೊಲಿದ ಅಭಯ ಕೊಲ್ಲ ಬೊಟ್ಟಜ್ಜ ನಂಬುದು ನಿನನೇ ದುಂಬು ಸುಗೀಪುವೆ ಕೈ ಮುಗಿದ ಸಾರ ಸೊಲ್ಮೆ ಸಂದವೇ ತುಳುವೆರೆ ನಾಡಡು ಮಧುರುದ ಬೂಡಡು ಬೆಳಗುನ ಸ್ವಾಮಿ ಕಾಪೋಯಿ ಸೊಲ್ಮೆಲೋ ಬಂದ್ರೆ ನನ್ನ ದುಂಬಗು ನಮ್ಮ ಮಾತೇರ್ಲ ಅತಿಥಿ ದೇವೋ ಭವ ಪನ್ಪನೊಂಚಿತ್ತಿನ ಉದಾತ್ತವನೊಂಚಿತ್ತಿನ ಸಂಸ್ಕೃತದೊಟ್ಟಿಗೆ ಬುಲೆದು ಬತ್ತಿನ ಕೊಲು ಅಂಚಾದ ನಮ್ಮ ಇಲ್ಲದ ಬಾಕಿಲಿಗೆ ಎರಡಲ ಬತ್ತೇರಂದಾಂಡ ಅಕಲಿಗೆ ಬಾಜಿಲ್ ರಪೆರೆ ಅಂಗದಾನೆ ಅಸರದ ಬೆಲ್ಲದ ನೀರು ಕುರ್ದು ನಮ್ಮ ಎದುಕೊನುವ ಅಂಚಿತ್ತಿನ ಕಟ್ಟದಂಚ ನಮ್ಮ ಲೆಪ್ಪುಗೂ ಕುರ್ದು ಬೈದಿನ ಅಂಚಿತ್ತಿನ ಮಾತ ಮಾನಾದಿಗದ ಮಲ್ಲ ಬಿನ್ನೆರಣ ಅರ್ಕಿದು ಆದ ಇರ್ತದ ಇನ್ನಿತ ಲೇಸಿಗೆ ತರ್ಕದ ತಾಂಗದ ಮೋಕಿಡು ಎದುಕೊನೋಡು ಪಣದು ಈ ಪಡ್ತುಗು ಭಿನ್ನಯ ಮಂತೊಂದುಲೆ ಪ್ರಪ್ರಥಮವಾದ ನಮ್ಮ ತುಳುನಾಡದ ಸರ್ವ ದೈವ ದೇವರೆಗಳ ತೆರೆ ತಗ್ಗಾದು ಸುಗಿತೊಂದು ಆ ನಮ್ಮ ವಿಘ್ನ ನಿವಾರಕೆ ಆಯ್ನ ಮಹಾ ಗಣಪತಿನ ನಮ್ಮ ಮೂಲು ತೊಜದ ಆಯಗ ಅಡ್ಡಬೂರೊಂದು ಅಂಚನೆ ಅಪ್ಪೆ ಮಂಗಳಾಂಬಿಕೆಗಳ ನಮಿತೊಂದು ಇನಿ ತುಳುನಾಡ ಉತ್ಸವ ಲಯನ್ಸ್ ತುಳುನಾಡ ಉತ್ಸವ 2017 ಪನ್ಪಿನ ಈ ಒಂಜಿ ಮಾಮಲ್ಲ ಕಜ್ಜೊಗು ನಮ್ಮ ಸಭಾ ಕಾರ್ಯಕ್ರಮನು ಶುರು ಮಲ್ಪನಕ ನಂಕ ಬೈದಿನಂಚಿನ ಮಲ್ಲ ಬಿನ್ಯೇರು ಅಂಚನೆ ನಮ್ಮಗ ಪೂರ ಜಿಲ್ಲಾ ಸಂಪುಟದ ಸದಸ್ಯರೇನು ಎಂಕಲ್ನ ತುಳುನಾಡ ಸಮಿತಿದ ಪರವಾದ ಮೋಕೆಡಿ ಎದ್ಕೊಂಡ್ರೆ ಎಂಕ್ ಮಸ್ತ್ ಖುಷಿಯ ಒಂದು ಪ್ರಥಮವಾದ ಎಂಕಲ್ನ ಜಿಲ್ಲಾ ಗವರ್ನರ್ ಆಯ್ನ ದೇವದಾಸ್ ಭಂಡಾರಿ ಬೊಕ್ಕ ಅಂಚನೆ ಶುಭಲತಾ ಭಂಡಾರಿ ಮೊಗಲು ಎಂಕಲ್ನ ಈ ವರ್ಷದ ಲಯನ್ಸ್ ಜಿಲ್ಲೆ 317 ದೀತ ಜಿಲ್ಲಾ ಗವರ್ನರ್ ಆರ್ನ ಸಂಪುಟದ ಅಡಿಟ್ ಎಂಕುಲ್ಲು 14 ಜನ ಸಂಯೋಜಕರು ಬೊಕ್ಕ ಡಿಸ್ಟ್ರಿಕ್ಟ್ ಕೋಆರ್ಡಿನೇಟರ್ ಒಟ್ಟಾದ ಎಂಕುಲು ಉನೇನು ಆಯೋಜನೆ ಮಲ್ತದ ಆರ್ನ ಅನುಜ್ಞಾ ಪ್ರಕಾರ ಒನೆಟ್ಟು ಒಂತ ಹೆಚ್ಚು ಕಡಿಮೆ ಆದಿಪ್ಪರ್ಲಯ್ಯವು ಅಥವಾ ಉಂದಲಾದ ಅವೇನು ಪೂರ ಮಲ್ತದ್ದು ಎಂಕಲಿಗೆ ಎಡ್ಡೆಪೆ ಮದಿಪು ಕೊಡು ಬಂದು ಎಂಕಲ್ನ ಜಿಲ್ಲಾ ಗವರ್ನರ್ಡ ಕೇನೊಂದು ಅರೇನು ಈ ಒಂಜಿ ಮಾಮಲ್ಲ ಲೇಸುಗು ಎಂಕಲ್ನ ಮಾತ ಪರವಾದ ಸಮಸ್ತ ಲಯನ್ಸ್ ಜಿಲ್ಲೆದ ತುಳು ಬಾಂಧವ್ಯರ್ನ ಪರವಾದ ಮೋಕೆಡು ಎದ್ಕೊಂದುಲ್ಲೆ ಅರೆಗೆ ಬಚ್ಚಿರೆ ಬಜ್ಜಾಯಿ ನಮ್ಮ ತುಳು ಸಂಸ್ಕೃತಿದ ಪ್ರಕಾರನೇ ಬಚ್ಚಿರೆ ಬಜ್ಜಾಯಿ ಕೊರುದು ಅರೆಗೆ ಗೌರವಿಸೋಡು ಪನ್ನದು ಯಾನು ಕೇನೊಂದುಲ್ಲೆ ಪರ್ಲಗಂಟದ ಎತ್ತರದ ಮಿತ್ತ ಚಾಬಡ್ ಉಪಸ್ಥಿತರಲ್ಲಿರು ನಮ್ಮ ಲಯನ್ಸ್ ಜಿಲ್ಲಾ ಗವರ್ನರ್ ದೇವದಾಸ್ ಭಂಡಾರ್ಲು ಕಾಂಡೆ ಕೊಡಿಯೇರಾದಿ ಕಾರ್ಯಕ್ರಮಕ್ಕೆ ಉದೀಪನದ ಪೊರ್ಲುದ ಐಸಿರಣ ದಿಂಜಾದಿರ್ ದಾಗಿಂದ ಕೇಂದ್ರ ನಮ್ಮ ಕುಡೋರಿ ವೇದಿಕೆ ತುಡಾರ್ ಪೊರ್ಲು ಅರ್ಲಾವಜ ಕಾಂಡೆ ನಮ್ಮ ಕೊಡಿಯೇರ್ದಿಂದ ಅಂಚಾದ ನನ್ನ ದುಂಬುಗು ನಮ್ಮ ಜಿಲ್ಲಾ ಗವರ್ನರ್ ನಮಗೆ ಮಾತಿರೆಗ್ಲ ಶುಭ ಹಾರೈಕೆ ಮನ್ಪಡು ಪಣದು ಕಾಂಡೇದ ಬುಕ್ಕ ನಮ್ಮ ಮಸ್ತ್ ಕಾರ್ಯಕ್ರಮ ಉಂಟಿಯ ನಮ್ಮ ತುಳುನಾಡದ ವೈಭವದ ತುಳುನಾಡದ ಪರಂಪರೆನೇ ಒಂಜಿ ಪ್ರತಿಬಿಂಬಿಸಾವಿನಂಚಿನ ಕಾರ್ಯಕ್ರಮನು ಕಾಂಡೇದಕ್ಕೆ ನಮ್ಮ ತೂವಂದಿಲ್ಲ ಅವು ಬೇತೆ ಬೇತೆ ಕ್ರೀಡೆಲು ನಮ್ಮನ್ನು ತಮ್ಮ ಎಲ್ಲಿಯ ಬಾಲ್ಯಾವಸ್ಥೆಗೆ ನಮ್ಮ ಮಲ್ತಂದ್ರ ಗುಬ್ಬುಲು ನಮ್ಮ ಹಿರಿಯರ ನಕಲು ಪಣ್ಣೊಂದಿನ ಕೆಲವು ಕೆಲಸಲು ಅಕಲ್ನ ಒಂಜಿ ಆಲೋಚನೆ ಚಿಂತನೆ ಪೂರ ಇನಿ ಒಂಜಿ ಅನಾವರಣ ಆತನಂಚಿನ ಪೊರ್ತು ಈ ಒಂಜಿ ಕಾರ್ಯಕ್ರಮಡುಂಡು ಅಂಚನೆ ಮಾತಾಡಿದ ಮುಖ್ಯ ಇನ್ನಿದ ಕಾರ್ಯಕ್ರಮದ ವ್ಯವಸ್ಥೆ ನಿಖಲಿ ಮಾತಾಡಲ ಬಚ್ಚಿರೆ ಬಜ್ಜಿ ಕೊರ್ದು ಸ್ವಾಗತ ಮಲ್ತೀರಿ ಬಚ್ಚಿರೆ ಬಜ್ಜಿನ ಒಟ್ಟು ಸೇರ್ಸಂಡ ಐತ ಬಣ್ಣ ಕೆಂಪು ಪ್ರೀತಿದ ಸಂಕೇತ ಅಂಚಾದ ನಮ್ಮ ಲಯನ್ಸ್ ಸಂಘಟನೆ ಪಂಪುಣ ಅವು ಸೇವೆಗಿಲ್ಲ ಸ್ನೇಹಗಿಲ್ಲ ಪ್ರೀತಿಗಳಿತ್ತ ನಂಚಿನ ಸಂಸ್ಥೆ
ಈ ಸಂಘಟನೆ 102 ವರ್ಷದ ಒಂದು ಸಾಧನೆ ಮಲ್ಪೊಡು ಇತ್ತಂದಾಂಡ ಐಟ್ ಏತಾ ಜನಕ್ಕುಲ್ಲ ಪರಿಶ್ರಮ ಉಂಡು, ಸಾಧನೆ ಉಂಡು, ಸೇವೆದ ಅಂದುಂಡು, ತ್ಯಾಗ ಬಲಿದಾನ ಉಂಡು. ಆಯ್ನ ಪೂರ ಮಲ್ತದು ಈ ಸಂಘಟನೆ 102 ವರ್ಷದ ಒಂದು ಇತಿಹಾಸವನ್ನು ಬರ್ತದೆ ಅಂಚಿನ ಸಂಸ್ಥೆ. ಅಂಚಿನ ಸಂಸ್ಥೆ ಇತ್ತೆ ಕೆಲವು ವರ್ಷಡು ಇತ್ತೀಚಿನ ಕೆಲವು ವರ್ಷಡು ನಮ್ಮ ಪ್ರಾದೇಶಿಕವಾಯಿನ ಚಿಂತನೆಲು ದಯಪಣಗ ಲಯನ್ಸ್ ಪಂಪು ಒಂದು ಜಾಗತಿಕ ಕುಟುಂಬ ಮೂಲು ಭಾಷೆ, ಜಾತಿ, ಧರ್ಮ, ದೇಶದ ಗಡಿ ಮೀರಿದು ಬುಲೆತ್ತಿನಂಚಿನ ಒಂದು ಸಂಸ್ಥೆ. ಪ್ರತಿ ಊರಿಲ್ಲ ಈ ಜಗತ್ತದ ಕುಟುಂಬಡು ಪ್ರತಿ ಊರಿಲ್ಲ ನಮ್ಮ ಆತ್ಮೀಯರೇ ಅಂಚಾದು ಈ ಆತ್ಮೀಯತೆಯ ಮೂಲಕ ಈ ಸಂಘಟನೆ ಬುಳೆಪವನಂಚಿನ ಕೆಲಸಗೂ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ, ಹಾಸನ ಜಿಲ್ಲೆ, ಚಿಕ್ಕಮಗಳೂರು ಜಿಲ್ಲೆ, ಅಂಚನೆ ಕೊಡಗು ಜಿಲ್ಲೆ, ಈ 4 ಜಿಲ್ಲೆದ ಒಂದು ಕಂದಾಯ ಜಿಲ್ಲೆ ಆಯ್ನಂಚಿನ ಈ 317 ಡೀತ ಪ್ರತಿಯೊಂದು ಸದಸ್ಯರನ್ನ ಕಲ್ನ ಒಂದು ಪರಿಶ್ರಮ ಶ್ರಮ ಈ ಎಂಕಲ್ನ ವ್ಯವಸ್ಥೆಡು ಅಕಲ್ ಬದ್ಧರಾದುಲ್ಲೇರು ತೊಡಗಿಸೊಂದುಲ್ಲೇರು ಪಂಪೇನು ಯಾನು ಉಲ್ಲೇಖ ಮಲ್ಪೆರ ಇಷ್ಟಪಡ್ಪೆ. ಎಡ್ಡೆ ಸಂದೇಶದೊಟ್ಟಿಗೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಉಡುಡರಡ್ದು ಎಡ್ಡೆಪ್ಪನ ಬಯಕೆರೆ ನಾನು ದುಮ್ಮಗ ನಮ್ಮ ಕಿಶೋರ್ ಡಿ ಶೆಟ್ಟರಿಗೆ ಈ ಕಾರ್ಯಕ್ರಮದ ವತ್ತಿರ್ದು ನಿಂಪುದ ಕಾಣಿಕೆಯನ್ನು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ದೇವದಾಸ್ ಭಂಡಾರ್ಲು ಮೇರೆಗೆ ಈ ಕಾರ್ಯಕ್ರಮದ ವತ್ತಿರ್ದು ವಿಶೇಷವಾದ ನಿಂಪುದ ಕಾಣಿಕೆಯನ್ನು ಪ್ರದಾನ ಮಂತೊಂದಿಲ್ಲ. ಸೊಲ್ಮೇಲು ಅಂಚೆ ನಮ್ಮ ಸಂಸ್ಕೃತಿ ಐತಿ ಇನ್ನು ಮೂಲ ಈತು ಮಾತ ಅಂಗಡಿ ದಿತ್ತೇರು ಅಂಗಡಿ ಮಾತ ನಮ್ಮ ಊರದ ತೆನಸಲು ಊರದ ವಸ್ತುಲು ಮಾರಾಟಗೂ ಒಂಜಿ ಮಣ್ಣಿ ಸರಕದಲ್ಲಕ್ಕೆ ಒಂದು ಸಾಮಾನ್ಲು ಈ ಜೋಕುಲೇನು ದೆತ್ತನೋಡು ದಯ ಅಂತ ಪಂಡ ಇಂಕಿತ್ತ ಇತ್ತು ನಮ್ಮಡ ಅಂತ ನಿಖಲು ಇತ್ತದೇನು ಮಾತ ನಿಖಲು ದೆತ್ತೊಂಡರ್ನಲ್ಲ ದುಂಬುದಲ್ಲ ಇತ್ತಿನ ಹೊಂದ್ಪಣಂಜಿ ಒಂಜಿ ಭಾವನೆ ಬರಡು ಅಂಚಾದೆ ಒಂಜಿ ಲಯನ್ಸ್ ಇಂಟರ್ನ್ಯಾಷನಲ್ ಅಂತಾರಾಷ್ಟ್ರೀಯ ಅಂತ ಪಂಡ ಜೊತುಂಡ ಊರದವು ಸೇರಿದೆ ಅಂತಾರಾಷ್ಟ್ರೀಯ ಆಪಣೆ. ನಮ್ಮ ತುಳುತ್ತವು, ಕೊಂಕಣಿದವು, ಕನ್ನಡದವು, ಮಲಯಾಳಿದವು ಒಂದು ಮಾತ ಸೇರಿ ಅಂತಾರಾಷ್ಟ್ರೀಯ ಉಂಟಾಗಿ ಬೇತೆ ಅರ್ಥದಲ್ಲ ಇದ್ದಿ ಅಂಚಾದೆ ಈ ನಮ್ಮನದ ಇದೆ ಈ ಮಾತ ಮೂಲ ದುತ್ತೈತ ಉತ್ತರದ ಹೆಂಗೆ ಸುಮಾರು ಜನ ಗುರ್ತದಿಗಿಜ ಕಡೆಗೆ ಮುಟ್ಟ ಬರ್ತದೆ ಹೆಂಗೆ ಗುರ್ತದಿಗಿಜ ಅಣ್ಣ ಅಂದ ಅಂಬೇರೆ ಹಿಂಗೆ ಅವ ಮುಂಡಾಸಲ ಇಟ್ಲ ಈ ಕಪ್ಪುದ ಇನ್ನು ಕೋಟು ಬಾಡ್ದು ನೋಡೋದು ಅಂದು ಹೊಲ್ತು ಕಿಶೋರ್ ಶೆಟ್ಟಿ ತರಪದ್ರೆ ಇಂಕಲೇ ದುಂಬೆ ಗೊತ್ತೆ ಇಂಕಲಜ್ ಬಾಡ್ದಲ್ಲ ಅಣಿಂಚಿತ್ತಿನ ಅಂಡ ಒಂದು ನಿಜ ನಂದು ಒಂಜಿ ಪೊರ್ಲೆಂಚ ಅಂಡ ನಮ್ಮ ಒಂಜಿ ಮಜ್ಮೆಗೆ ಒಂಜಿ ಅಟ್ಟನೆ ಮನ್ಪನಾಗ ಐಕೊಂಜಿ ನಮ್ಮ ಒಂಜಿ ದುತ್ತೈತ ಬೇತ ಉಂಡು ನಮ್ಮ ಒಂಜಿ ಒವ್ವಾಲಂಜಿ ನಮ್ಮ ಇಲ್ಲದ ಎಡ್ಡೆಪ್ಪಗೂ ನಮ್ಮ ಒಂಜಿ ಮನ್ಪ್ರಾಗ ಐಕೆ ಉತ್ತೈತೆ ಬೇತೆ ಉಂಡು ನಮ್ಮ ಒಂಜಿ ಕಾರ್ಯಕ್ರಮ ಪೋನಕ ಉತ್ತೈತೆ ಬೇತೆ ಅಂಚ ಈ ನಮ್ಮದ ಇತ್ತಿರದ ಅನ್ಪುಣ ಯಾ ನಮ್ಮನಿ ದುಬೈ ಏನೇ ಪಂಡೆ ಆ ದುಬೈದ ಗಲ್ಫ್ ದಕ್ಕಲು ಮಾತ ಪುಣ್ಯ ಜೋಕಲು ಸೀರೆ ಉತ್ತದಿತ್ತೀರಿ ಯಾನು ಹೊಂಡೆ ಏತ ಸತಿ ಇತ್ತದ ಜೋಕಲಿಗೆ ಸೀರೆ ಸುತ್ತೋಡ್ನಲ್ಲ ಒಂಜಿ ಬ್ಯೂಟಿ ಪಾರ್ಲರ್ ಪೋದು ಪಾಪ ಸುತ್ತ ಹೊಡಪ್ಪಣ ಅಂಚಿತ್ತನ ಆಂಡ ಆತ ಒಂಜಿ ಪುಣ್ಯ ಜೋಕಲು ಸೀರೆ ಸುತ್ತೇರೆ ಕಲ್ತೇರತ್ತ ಅವಲ್ಲ ಸಂಗತಿ ಈ ಇತ್ತದ ಜವಣೇರು ಮಾತ್ರ ಒಂಜಿ ಮುಂಡು ಸುತ್ತದು ಜಾರಂದ ಲೆಕ್ಕ ಒಂಜಿ 2 ಗಂಟೆ ಡ್ಯಾನ್ಸ್ ಮಂತೇರಲ್ಪ ಅವು ಆತ ಅಂಡ ಯಾರು ಮಾಡ್ಪಣೆ ದಿನೋಲ ಮುಂಡು ಸುತ್ತೋಡೊಂದು ದಿನೋಲ ಸೀರೆ ಸುತ್ತೋಡು ದಿನೋಲ ನಮ್ಮ ಊರದ ಅಡ್ಡೆ ತಿನ್ನೋಡು ಒಂದು 10 ಆಂಡ ನಂಗೆ ಗೊತ್ತಿಪ್ಪೊಳ್ಳೆ ದ್ಯಾಂಡ್ ಅಂದು ನಮ್ಮ ಬೇತ ಹೂವಲ್ಲ ನಮ್ಮ ಕಂಪ್ಯೂಟರ್ ಇಂಟರ್ನೆಟ್ ಮೊಬೈಲು ನಮ್ಮ ಡ್ರೆಸ್ಸಲ ಒಂದು ಮಾತ ನಂಗೆ ಪಿದೇರ್ತಿಕ್ಕೆರ ಆಂಡ ನಮ್ಮ ಉದಾಯ್ತ ನಮ್ಮ ಎರಡ ಕೇಂದ್ರನ ನಮ್ಮ ಕೊರಡಪ್ಪು ನಾನು ಜರ್ಮನ್ ಒಂಜಿ 3 ವರ್ಷ ಇಪ್ಪನಾಗ ಅಲ್ಪ ಪ್ರತಿ ಸತಿಯಲ್ಲ ಒಂಜಿ ಸ್ಪ್ರಿಂಗ್ ಫೆಸ್ಟಿವಲ್ ಅನ್ನು ಅನ್ಪೋಯ್ರು ಸ್ಪ್ರಿಂಗ್ ನಮ್ಮ ವಸಂತೋತ್ಸವ ಹೊಣ್ಣಕ್ಕೆ ನಾಲ್ಕು ಅಲ್ಪ ಸುಮಾರು ಮೇ ಜೂನ್ ತಿಂಗಳು ಮನ್ಪೋಯ್ರು ಒಂಜಿ ಮಲ್ಲ ಕಾರ್ಯಕ್ರಮ ಆಪಾಗ ಎಂಚ ಅನ್ಪೋಯ್ರು ಅಂಡ ಒಂಜಿ ಇಂದುವೇ ನಮ್ಮ ಮಲ್ಲ ಒಂಜಿ ಪಾರ್ಕ್ಡ್ ಆ ಊರುಡಿಪ್ಪನ ಬೇತೆ ಬೇತೆ ದೇಶದಕ್ಕಲಿಗೆ ಒಂಜಿ ಸಂಘಗಳುಂಡು ನಮ್ಮ ಭಾರತದಲ್ಲಿ ಒಂಜಿ ಸಂಘ ಉಂಡು ಅಲ್ಪ ಚೈನಾದಕ್ಕಲ ಬುಕ್ಕೊಂಜಿ ಅಮೇರಿಕಾದಕ್ಕಲ ಆಫ್ರಿಕಾದಕ್ಕಲ ಅಕ್ಕಲ ಮಾತ ಅಲ್ಪ ಒಂಜಿ ಸ್ಟಾಲ್ ಅಕಲ್ನಕಲ ಊರ್ದ ತೆನಸನು ಅಕಲ್ನಕಲ್ನ ಊರ್ದ ಡ್ರೆಸ್ ಪಾಡುದು ಅಕಲ್ನಕ ಊರ್ದ ಪದ್ಯ ಪಂಡದು ಅಕಲ್ನಕಲ್ನ ಊರ್ದ ಗೊಬ್ಬುನ ಒಂಜಿ ಬಾರಿ ಒಂಜಿ ಒಂಜಿ ಐನ ಐನ ಸಂಘಟನೆ ಮನ್ಪುಡೆ ಅಂಡ ಆ ಊರ್ದ ಮುನ್ಸಿಪಾಲ್ಟಿದಕ್ಕಲಿ ಯಾನು ಮೂಲ ಪಂಡೆ ಕುಡ್ಲಾಡ ಮುಂತ ಮುನ್ಸಿಪಾಲ್ಟಿದಕ್ಕಲ್ಲ ಐತೆ ಮೂಲ ಈತ್ ಸಂಸ್ಕೃತಕ್ಕೆ ಉಳ್ಳೇರು ತುಳುತ್ತ ಕೊಂಕಣಿದ ಬ್ಯಾರಿದ ನೀನು ವರ್ಷಗರ ಒಂಜಿ ಜೊತೆನ ಒಂಜಿ ಮಂಗಳೂರು ಉತ್ಸವದ ಪಂಡಗ ಕರಾಳು ಉತ್ಸವ ಅವೇ ಪಿರ ಪರತ್ತ ಅಂಗಡಿಲೇನು ಪಿದೇದೇನು ಕೊಂಡಾರ ಪಂಡೈತೆ ನಮ್ಮ ಊರದಕ್ಕಲ್ನ ಒಂಜಿ ಸಂಸ್ಕೃತಿ ಬೋರ್ಡು ಅಂಚ ಅಲ್ಪ ಇಪ್ಪನಾಗ ಏನ ಬಡದೆಲ್ಲ ಇತ್ತಲ್ಲ ಎಂಕ್ಲ ಅಲ್ಪ ಎಪ್ಪಲ್ಲ ನಮ್ಮ ಊರದ ಕೆಲವು ಅಡ್ಡಿಯಲ್ಲಿ ಏನು ಮಂತದ್ದು ಎಂಕ್ಲ ಅಲ್ಪ ಕೊಂಡು ಅಂತ ಅಡ್ಡೆ ಆಯ್ಕೆ ವ್ಯಾಪಾರ ಅಂತದ್ದು ಸೇಮದ ಅಡ್ಡೆ ಒಂದು ಸತಿ ಕೇಸರಿ ಬಾತ್ ಒಂಜವರ ಹಳೆ ಮಂಟು ಕೊಂಡು ಎಂಕ್ಲು ಅಲ್ಪ ಒಂದು ಸತಿ ಯಾನ ಮುಂಡುಲ ಕಾಲಿಯ ಮುಂಡು ಸೂತದು ಒಂಜಿ ಶಾಲ್ ಪಾಡ್ದು ಅಲ್ತ ಜರ್ಮನ್ದ ಒಂಜಿ ಜೋಕಿನೊಟ್ಟಿಗೆ ಯಾನ ಚೆನ್ನೆ ಮನೆಗೊಬ್ಬಿಯಾನ ಆ ಕಲೆ ಹಿಡಿದಕ್ಕೆ ಮಾತೆಲ್ಲ ಐದು ಎಂಚೆ ಗೊಬ್ಬರ ಅಂತ ಕೇಳಿರ ಮತ್ತೆ ಯಾನಡೆ ಚೆನ್ನೆ ಮಣೆ ಇಂಚೆ ಗೊಬ್ಬ ಅಂಚದು ಚೆನ್ನೆ ಮಣೆ ಪ್ರಚಾರ ನಮ್ಮ ತುಳುನು ನಮ್ಮ ಆಟ ಗೊಬ್ಬು ಜೋಕಲ್ನ ಗೊಬ್ಬು ಇನ್ನು ಪಂಡೇರಿ ಜೋಕಲ್ನ ಗೊಬ್ಬು ಇತ್ತು ಪಂಡೇರಿ ಇಂದು ಮಾತ ಅಂಚೆ ಹೊತ್ತುಂಡ ನಮ್ಮ ಜೋಕಲಿಗೆ ಅಕಲೆ ಜೋಕಲು ಕ್ರಿಕೆಟ್ ಗೊಬ್ಬಡು ಹಾಕಿ ಗೊಬ್ಬಡು ಒವ್ವೇ ವಾಲಿಬಾಲ್ ಗೊಬ್ಬಡು ಫುಟ್ಬಾಲ್ ಗೊಬ್ಬಡು ಅಂಡ ಅಕಲೆಗೆ ನಮ್ಮ ಊರ್ದ ಗೊಬ್ಬಲ ಒಂಜಿ ಜಿಬುಲಿ ಗೊಬ್ಬೆರ್ನ ಒಂಜಿ ಕಬಡ್ಡಿ ಗೊಬ್ಬೆರ್ನ ಗೊತ್ತಿಪ್ಪೊಡೋದು ಆ ರೀತಿಡ್ ನಮ್ಮ ಬಹು ಸಂಸ್ಕೃತಿಯಿಂದ ಪನ್ಪನ
ನಮ್ಮ ಊರದ ದೇಸಿಯಾನ ಹಳ್ಳಿದ ಒಂಜಿ ಬದುಕನ್ನು ನಮ್ಮ ಕಟ್ಟೊಂದಲ್ಲ ನಮ್ಮ ಜಗತ್ತಿಗೆ ಪೋಡು ನಮ್ಮ ಏತ ಜಗತ್ತಿಗೆ ಪೋಂಡಲ್ಲ ನಂಗೆ ಯಾನು ಏತ ಉಂಟು ಯಾನು ಓವೇ ಪರದೋಷ ಹೊಡಿತಿಲ್ಲ ರಾತ್ರಿ ಇಂಕೆ ಒಂಜಿ ಇತ್ತಲ್ಲ ಗಂಜಿ ಇಲ್ಲ ಚಟ್ನಿ ಇಲ್ಲ ಅವು ಯಾನೆ ಓಲು ವಾ ದೇಶ ಹೊಡಿತಿಲ್ಲ ಇಂಕೆ ರಾತ್ರಿ ಒಂಜಿ ಚಟ್ನಿ ಇದ್ದಂದೆ ಅಂಚದು ಇಲ್ಲಲ್ಲೇನ ఇప్పుడు ದೇಪುರ ನಮ್ಮ ಈ ಚಟ್ನಿ ಏತ್ ಸತಿ ತಿನ್ಪಾರಂದು ಅನ್ನ ಇಂಕೆ ದಿನೋಲ ಚಟ್ನಿ ತಂಜ ಎಂಕಲ್ ಹಳ್ಳಿ ಪುಟ್ಟದ ಬಳತ್ತ ನಕಲ್ ಎಂಕಲೆ ಗಂಜಿ ಚಟ್ನಿಯೇ ಮಲ್ಲ ನಿಖಲ್ ಬಿರಿಯಾನಿ ಕೋರಿ ಅವು ಇತ್ತಿಲ್ಲ ಅವೊಂಜಿ ಒಟ್ಟಿಗೆ ಬೋಡುಂದು ಅಂಚನೆ ನಮ್ಮ ಬದುಕಿಡಂಚೆ ಹೊತ್ತುಂಡ ನಂಗೆ ಇನಿ ನಿಖಲ್ ಬಳ್ಪುರ್ದು ಇತ್ತೆ ಕತ್ತಲೆ ಮುಟ್ಟ ಮುಳುಕು ತುಳುತ್ತ ಪದಕೆಂಡರು ತುಳುತ್ತ ನಲಿಕೆಲೆನ್ ತುಯ್ಯರು ತುಳುತ್ತ ಪಾತರ ಕೆಂಡರು ತುಳಿತ ಈ ನಮ್ಮನದ ಮಾತ ಅಂಗಡ್ಲೆನ್ ತುಯ್ಯರು ತೂರುಟ್ಟೆ ಪಾತೆರಿಯರು ನೆಂಚಾಪುಳತುಂಡ ಅಂದು ಇನಿಕ್ ಒಂಜಿನಕ್ಕೆ ಒರಿಪುಗಿ ನೆತ್ತ ಒಂಜಿ ಫಲಬ್ ಉಂಡತ್ತ ನೆತ್ತ ಒಂಜಿ ಪ್ರಭಾವ ಉಂಡತ್ತ ಅಂದು ನಿಖಲೆ ಸುಮಾರು ದಿನ ಮುಟ್ಟ ನಿಖಲು ಜೆತ್ತು ನಗ ಕನಕ್ಟ್ ಬರ್ಯಾರು ಕುಲ್ಲು ನಗ ನಿಖಲಿಗೆ ನೆಂಪು ಬರ್ಯಾರು ಅಂಚ ಅಂದು ಇಂಚೆ ಹೊತ್ತುಂಡ ನೆತ್ತ ಒಂಜಿ ನಮ್ಮನದ ಕನ್ನಡ ಗುಂಗು ಅನ್ಪೇರು ಅಂದು ಒಂಜಿ ತಲೆ ಪೊಗ್ಗುಣ ಸುಮಾರು ದಿನ ಮುಟ್ಟ ಇದ್ದಿ ಈ ಸತಿ ಲಯನ್ಸ್ದ ತುಳುನಾಡು ಉಚ್ಚಯೋ ಭಾರಿ ಪೊರ್ಲಾತದ್ದು ಅಂಚೆ 4 ಜನಟ ಪನೋಡು ಅಪಗ ಪೋನ್ನ ಇದ್ದಿದ್ದು ಎಂಗೆ ಬರ್ಪಿ ವರ್ಷ ಎಂಕಲ ಬರೋಡು ಹೊರಪ್ರಜಿತ ಈ ಭಾವನೆ ಬರೋಡು ಅಂಚಾದಿ ಇಂದು ಸೇವೆಯಿಂದ ಹೊರಪು ಅಂಚಾತಂಡ ಅವು ಜನಕ್ಕಲೆಗೆ ಒಂಜಿ ಇಲ್ಲಿ ಕಟ್ಟವನ ಒಂಜಿ ನೆತ್ತಿರ ನಕಲೆಗೆ ಕೊರ್ಪುನ ಇದ್ಯನ ಪಾಪದಕ್ಲೆ ಹೂವನ ನಮ್ಮ ಸಹಾಯ ಮನ್ಪುನ ನಿನ್ನ ಮಾತ ಮಂತದಿಪ್ಪುನ ಮಲ್ಲ ಸಂಸ್ಥೆ ಲಯನ್ ಸೇವಾ ಸಂಸ್ಥೆ ಸಂಸಿರಂದು ಪಂಡ ಅವು ಶ್ರೀ ವಿವೇಕ್ ರೈಕುಲು ಇನ್ನಿತ ನಮ್ಮ ತುಳುನಾಡೋತ್ಸವ ಕಾರ್ಯಕ್ರಮಕ್ಕೆ ಪುರ್ಲು ದಿಂಜವನಂಚಿತ್ತಿನ ಪ್ರಯತ್ನ ಅರ್ನ ಪುರ್ಲ ಗಂಟದ ಪಾತಿರು ತೊಟ್ಟಿಕ್ಯಾಂಡ್ ಅರ್ನ ಪಾತಿರುಗು ತೆರೆತಗ್ಗ ಒಂದು ನಮ್ಮ ಕಿಶೋಡಿ ಶೆಟ್ಟರಿಗೆ ಲೇಸದ ನೆಂಪು ಏಪಲ ಉಪ್ಪಾಡು ಪನ್ಪುನಂಚಿತ್ತಿನ ಓರುಟರಿಗೆ ನೆಂಪುದ ಕಾಣಿಕೆನ ಪ್ರಧಾನ ಮನ್ಪುಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ 4 ಪನ್ಪುನಂಚಿತ್ತಿನ ಪೊರ್ಲಗಂಟದ ಪುಸ್ತಕಡು ವಿವೇಕ್ ರೈಕುಲು ಜುಲ್ಲೇಕ ಮನ್ಪೇರ್ದಾದ ಅಂದ ಕೆಂಡ ನಂಗೆ ಗೇನ ಪುಟ್ಟಿನ ಪೊರ್ತುಗು ನಮ್ಮ ಕೆಬಿಕ್ ಬಡ್ದಿನ ಪದಕುಲವು ತುಳುತ್ತಾಗೆ ನಂಗೆ 4 ಪಂದನಾಗ ಪಿದ್ದಾಡ್ದಿನ ಪಾತೆರವು ತುಳುತ್ತಾಗೆ ನಮ್ಮ ಇಲ್ಲ ಬರಿತ ಕಂಡೋಡು ನಟ್ಟಿ ನಡ್ಪಿನ ಪೊಂಜೋಲೆನ ಓಬೇಲದಂಚಿನ ಪದಕುಲವು ತುಳುತ್ತಾಗೆ ಸಿರಿಸಿಂಗಾರದ ಕೋಲ ನೇಮದ ಕಲಕ ಪೋದು ನಮ್ಮ ಭಕ್ತಿಡಿಕೆ ಎಂದಿನ ದೈವದ ನುಡಿಕಟ್ಟವು ತುಳುತ್ತಾಗೆ ಇಂಚಿತ್ತಿ ತುಳು ಭಾಷೆದ ವರ್ಣನ ಮನ್ಪೆರೆ 1004 ಮಹಾಶೇಷಗಳ ಖಂಡಿತವಾದ ಸಾಧ್ಯಜ್ಜಿಗೆ ಅಪ್ಪೆ ಭಾಷೆಗೆ ಒಪ್ಪ ಕೊರ್ಪುನಂಚಿತ್ತಿನ ಪ್ರಯತ್ನ ನಿತ್ಯ ನಿರಂತರವಾದ ಮಲ್ತೊಂದು ಉಪ್ಪುನಾರು ನನ್ನ ದುಂಬುಗಳೀರ್ನ ತುಳು ಅಪ್ಪೆನ ಚಾಕಿರಿ ನಿರಂತರವಾದ ಉಪ್ಪಡು ಸರಿಸುಮಾರು ಸಾಮಾಜಿಕ ಅಂಚನೆ ಧಾರ್ಮಿಕ ಕ್ಷೇತ್ರದ ಉಂಡ ದೈವ ದೇವರನ್ನ ಕೆಲಸೊಡ್ಲ ಬಾರಿ ಮುಂಚೂಣಿಯಾದ ಉಪ್ಪುನಾರು ಎಸಿ ಬಂಡಾರ್ಲು ಈ ಪೊರ್ತುಡು ಅವರಿಗೆ ವಿಶೇಷವಾದ ನಮ್ಮ ಮಾನಾದಿಗೆನ ಸಲ್ಲಿಕೆ ಮಲ್ತೋನ್ವ ಕಾರ್ಯಕ್ರಮದ ಒತ್ತಿರದರಿಗೆ ಮಾನಾದಿಗೆದ ಓಲೆಲ್ಲ ಸಲ್ಲಿಕೆ ಮನ್ಪ ದೈದಿ ದೇಸಿ ಬಂಡಾರ್ಲೆಗೊಂದು ಜೋರಾದ ಕೈತಾಟಿನ ಕೊರಡು ಬಂದು ವಿನಂತಿನ ಮಲ್ಪ ಆರ್ನ ಬಗ್ಗೆ ಒಂಜಿ ಪಾತೆರ ಪಂಡ್ರಿಚ್ಚ ಬಡಪ ದಾದಂದು ಕೇಂಡ ಆ ರೇಪಲ್ ಇಲ್ಲಡು ಇಲ್ಲಗೆ ಆಜಿ ಗಂಟೆ ಹಿಡ್ದು ತುಂಬು ಪೈರಡ ಬುಡದಿರಪ್ಪ ಬಾಗಿದೆ ತುಪ್ಪನಿಗೆ ತಾನು ಹುಷಾರಿಚ್ಚ ಅಂದು ದೇಪಂಡ ಆ ರಾಜಿ ಗಂಟೆ ತುಂಬು ಇಲ್ಲಗೆ ಬರ್ಪುನಾರ ತಾತು ಸಕ್ರಿಯವಾದ ಈ ಪ್ರಾಯಡ್ಲ ಅವು ಬೆತೆ ಬೇತೆ ದೇವರನ ಕೆಲಸ ಅದುಪು ಸಾಮಾಜಿಕ ಅದುಪು ಮಾತೆಟ್ಲ ಪಾಲ್ದೆತ್ತನ್ನಾರು ಈ ತಿಳಿ ಬಯಸಿಡ್ಲ ನನ್ನ ತುಂಬುಗಳ ದೇವರಿಗೆ ಸಂಪೂರ್ಣ ಆರೋಗ್ಯ ಕೊರಡು ಪಣದ ಪ್ರಾರ್ಥನೆ ಮಂತಂದು ತುಳುನಾಡೋತ್ಸವ ಈ ಪೊರ್ಲಗಂಟದ ವೇದಿಕೆಡು ಅಂತಾರಾಷ್ಟ್ರೀಯ ಲಯನ್ ಸೇವಾ ಸಂಸ್ಥೆ ಇವರಿಗೆ ಪ್ರಧಾನ ಮನ್ಪುನ ಚಿತ್ತಿನ ಮಾನಾದಿಗೆ ಸ್ವೀಕಾರ ಮಂತಿನರಿಗೆ ತೆರೆತಗ್ಗಾದ ಸೊಲ್ಮೆನ ಸಂದಾವ ಸೊಲ್ಮೆಲು ಬಪ್ಪನಾಡ್ದಪ್ಪೆ ದುರ್ಗಾ ಪರಮೇಶ್ವರನ ಅನನ್ಯ ಆರಾಧಕರಾದ ಪುನರ್ ನಮ್ಮ ಚಂದ್ರಶೇಖರ್ ಸುವರ್ಣರು ನನ್ನ ದುಂಬುಗು ಬಪ್ಪನಾಡ್ದಪ್ಪ ಇರಿಗೆ ಸರ್ವ ಮಂಗಲನ ಒದಗಿಸಾವಡು ಇರ್ನ ಜೀವನ ಪೊರ್ಲುಡು ಅರಳ ದುಪ್ಪಡು ಕಲಾ ಸೇವೆಯನ್ನು ಮನ್ಪುನ ಚಿತ್ತನ ಯೋಗ ಭಾಗ್ಯ ನಿತ್ಯ ನಿರಂತರವಾದ ಕೂಡ್ದು ಬರಡು ಬಂದು ಆ ದೇವರಡ ಪ್ರಾರ್ಥನೆ ಮಂತದ್ದು ಇರ್ನ ಕಲಾ ಸೇವೆಗೆ ಈ ವೇದಿಕೆಡು ತುಳುನಾಡೋತ್ಸವದ ಲೇಸಿಡ್ ಮಾನಾದಿಗೆ ನಮ್ಮ ಸಲ್ಲಿಕೆ ಮಲ್ತೊಂದುಲ್ಲ ಮಸ್ತ್ ಪ್ರಶಸ್ತಿ ಅಂಚನೆ ಪುರಸ್ಕಾರನು ಪಡೆತನಾರು ನಮ್ಮ ವಿದುಷಿ ಶಾರದಾ ಮಣಿಶೇಖರ್ ಇನ್ನಿತ ತುಳುನಾಡೋತ್ಸವದ ವೇದಿಕೆಡರಿಗೆ ನಮ್ಮ ಮಾನಾದಿಗನ ಸಲ್ಲಿಕೆ ಮಲ್ತೊಂದಿಲ್ಲ ದೈದಿದು ಮಾತಿಲ್ಲ ರಡ್ಡು ಕೈ ಒಟ್ಟು ಮಲ್ತೊಂದು ಜೋರಾದ ಕೈ ತಾಟಿನ ಕುರುಡು ಬಂದು ವಿನಂತಿನ ಮಲ್ತೊಂದಿಲ್ಲ ವಾಮನ್ ಮರೋಲಿ ನಿಟ್ಟೆ ಶಶಿಧರ್ ಶೆಟ್ಟಿ
ವಾಮನ್ ಮರವಳಿ. ಬೇರೆ ಬೇರೆ ಪ್ರದೇಶಗಳಿಂದ ಬಂದ ಲಯನ್ಸ್ ಕ್ಲಬ್ ಪ್ರತಿನಿಧಿಗಳಿಗಾಗಿ ಮಿನಿ ತುಳುನಾಡನ್ನೇ ಸೃಷ್ಟಿ ಮಾಡಲಾಗಿತ್ತು. ಚಂದ್ರಕಲಾ ಡಿ ರಾವ್, ನೆಂಪುದ ಕಾಣಿಕೆನ ಪ್ರಧಾನವನ್ನು ಕೊಡುವಂದಕ್ಕೆ ಏನೊಂದಿಲ್ಲ. ಡಾಕ್ಟರ್ ಗೀತ್ ಪ್ರಕಾಶ್ ಅಂಚನೆ ಜಿಲ್ಲಾ ಸಂಪುಟ ಕಾರ್ಯದರ್ಶಿ ಬಾಲಕೃಷ್ಣ ಹೆಗ್ಡೆ ಮೇರೆಗೆ ನೆಂಪುದ ಕಾಣಿಕೆನ ಪ್ರಧಾನವನ್ನು ಕೊಡು. ಬಾಲಕೃಷ್ಣ ಹೆಗ್ಡೆ ಜಿಲ್ಲಾ ಸಂಪುಟ ಕಾರ್ಯದರ್ಶಿ, ಜಿಲ್ಲಾ ಸಂಪುಟ ಖಜಾಂಚಿ ಶ್ರೀ ಶ್ರೀನಾಥ್ ಕೊಂಡೆ, ಫೋರ್ಡ್ ಮೋಟಾರ್ಸ್ ಎರಡಲ್ಲ ಸಿಬ್ಬಂದಿ ತೆರನಾಮದ ಇದ್ದಿದ್ದು ವೇದಿಕೆ ಬರ್ತದೆ ಇದು ನೋಡು. ಎ ಜೆ ಶೆಟ್ಟಿ, ಎ ಸದಾನಂದ ಶೆಟ್ರು, ಮೇರ ಪರವಾದ ಕೃಷ್ಣ ಶೆಟ್ಟಿ ತಾರೆಮಾರ್, ಮಲ್ಬಾರ್ ಗೋಲ್ಡ್ ವಸಂತ ಶೆಟ್ಟಿ, ಲೋಕೇಶ್ ಉಳ್ಳಾಲ್, ಜಿತನ್ ಸಾಲ್ಯಾನ್, ಮ್ಯಾಂಗ್ಳೂರ್ ಕ್ಲಬ್ ಐತ ಪರವಾದ ಎರಡಲ್ಲ ಸಿಬ್ಬಂದಿ ದಯಮಲ್ತು ಬರಡು, ರಘುರಾಮ್ ರೈ, ಚಂದ್ರಹಾಸ್ ಶೆಟ್ಟಿ, ನಮ್ಮ ಬಿ ಎಂ ಭಾರತಿ ದೇದಿದ ಕೈತಾಟದ ಗೌರವನರೇ ಕೊರಡು ಪಂದಕ್ಕೆ ಏನೊಂದಿಲ್ಲ. ಒಂಜಿ ಮಾತ್ರ ಕಾಂಜೀವರಂ ಸಿಲ್ಕ್ ಸಾರೀಸ್ ದ ವಿಜೇತೇರಿ ಏರಂದಿತ್ತೆ ನಂಗೆ ಗೊತ್ತಾಪಣ್. ಸೀರೆದ 8,400 8,400 ರೂಪೀಸ್ದ ಸಾರಿ ಏರ್ನ ಪಾಲಾಪಂಡು ಏರಿಗೆ ಒಲಿ ಉಂಡು ಹೊಂದಿತ್ತೆ ನಂಗೆ ಗೊತ್ತಾಪಣ್. ಬಯ್ಯದ ಹೊರ್ತುದ ಈ ಒಂಜಿ ಪೊರ್ಲಕಂಠದ ಚಾವಡ್ಡೆ ತುಳುನಾಡೋತ್ಸವ ಈ ಒಂಜಿ ಕಾರ್ಯಕ್ರಮದ ಗುರಿಕಾರ್ಮೆ ವಹಿಸೊಂದು ನಂಚಿನ ಕಿಶೋರ್ ಶೆಟ್ರೆ ಮಲ್ಲ ಬಿನ್ಯಾದ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ಬಾರಿ ಪೊರ್ಲಕಂಠಡ್ ಪಾತೆರುಣ ಮೂಲಕ ನಮ್ಮ ತುಳುವೆರ್ನ ಪೂರ ವಿಚಾರಗಳೇನು ತುಳು ಭಾಷೆನ ವಾ ರೀತಿ ಬುಲೆಪೋಡು ಪನ್ಪನ ಬಗ್ಗೆ ಪಾತೆರ್ನಂಚಿನ ಎನ್ನ ಅತ್ಯಂತ ನಮ್ಮ ಮಾರ್ಗದರ್ಶಕರನ್ನು ಪಂಡಂದಾಂಡ ತಪ್ಪವಂದು ಆಯನಂಚಿನ ವಿವೇಕ ರೇಕುಲೆ ನಮ್ಮ ಸುರುಟು ನೆತ್ತ ಉದ್ಘಾಟನೆ ಮಲ್ತನಂಚಿನ ಎನ್ನ ಭಾರಿ ಆತ್ಮೀಯರಾಯನಂಚಿನ ದೇವದಾಸ್ ಭಂಡಾರ್ಲೆ ಬೊಕ್ಕ ಪ್ರತ್ಯೇಕವಾದ ಯಾನು ಪುದರ್ಪಣಿಯರ ಪೋಪುಜಿ ಚಾವಡಿ ಹಿಡಿತನಂಚಿನ ಮಾತ ಲಯನ್ಸ್ದ ಅವಿಭಕ್ತ ಕುಟುಂಬದ ಮಾತ ಬಂಧುಲೆ ಮಿತ್ ತೀರ್ಥ ಚಾವಡಿ ಹಿಡಿತನಂಚಿನ ತೀರ್ಥ ದೊಂಪೊಡಿತನಂಚಿನ ತೀರ್ಥ ಜಾಳ್ಡಿತ್ತನಂಚಿನ ಮಾತ ಎನ್ನ ತುಳು ಬಂದುಲೆ ಎಂಕ್ 2 ನಿಮಿಷ ಪಂತೆರು ಅಂಚಾದ ಯಾನು ಹೆಚ್ಚಿಗೆ ಪಾತೆರುಜಿ ಜನಕ್ಲೇನು ವೇದಿಕೆನು ಈ ಒಂಜಿ ಸಮಾರಂಭವನ್ನು ತುಂಡ ಪಾತೆರಡು ಪಂಪಿನಂಚಿನ ಆಶೆ ಎಂಕಾಪುಂಡು ಅಂಡ ಯಾನು ಹೆಚ್ಚಿಗೆ ಪಾತೆರುಜಿ ದಯ ಪನ್ನಗ ಮಸ್ತ್ ಕಾರ್ಯಕ್ರಮ ನನಲ ಉಂಡು ಅಂಡ ಯಾನು
ಅಕಾಡೆಮಿದ ಗುರಿಕಾರರಾದ ಆ ಜವಾಬ್ದಾರಿ ದೆತ್ತೊಂದು ಯಾನ ಅಧಿಕಾರ ಪನ್ಪನ ಶಬ್ದವನ್ನು ಉಪಯೋಗ ಮಲ್ಪುಜಿ ಯಾನು ಒಂಜಿ ಆ ಜವಾಬ್ದಾರಿನ ದೆತ್ತೊಂದು ಸುಮಾರು 1 ವರ್ಷ 3-4 ತಿಂಗಳಾಂಡ್ ಐದು ಬೊಕ್ಕ ಮಾತ ತಿಕ್ಕಡು ಮಸ್ತ್ ತಿಕ್ಕಡು ಅದು ಬಾಂಬೆ ಅದು ಪೆರೆಯಾವು ಪೂನಾ ಅದು ಪೆರೆಯಾವು ಬೇತೆ ಬೇತೆ ಜಾಗೆಲಡು ನಮ್ಮ ರಾಜ್ಯೋಡು ಪಿದೈಡು ಮಾತ ತಿಕ್ಕಡ್ಲ ಒಂಜಿ ಮಾತೆರ್ಲ ಮೋಕೆಡು ತುಳು ಭಾಷೆದ ಅಭಿಮಾನಿಲು ಇತ್ತನ ಮಾತ ಜಾಗೆಡ್ಲ ಎಂಕ್ ಒಂಜಿ ಸನ್ಮಾನ ಅತ್ತಂದ ಗೌರವನು ಅರ್ಪಣೆ ಮಲ್ತೇರು ಅಂಡ ಎನ್ನ ಯಾನು ಮನಸ್ಸು ದಿಂಜಿದು ಯಾನು ದಾನೆ ಒಂಜಿ ಪಂಡೊಂದುಲ್ಲೆ ಪಂಡ ಇನಿ ಅಂತಾರಾಷ್ಟ್ರೀಯ ಒಂಜಿ ಸಂಸ್ಥೆ ಆಯ್ನಂಚಿನ ನಮ್ಮ ಲಯನ್ಸ್ ಸಂಸ್ಥೆ ಇನಿ ಒಂಜಿ ಗೌರವಾರ್ಪಣೆ ಮಲ್ತನ ಇಂದು AC ಭಂಡಾರಿಗೆ ಮಲ್ತನ ಗೌರವತ್ತು ತುಳು ಅಪ್ಪೆಗೆ ತುಳುನಾಡದ ತುಳು ಅಪ್ಪೆಗೆ ಮಲ್ತಿನ ಗೌರವ ಪಣ್ಣದು ಯಾನು ಎನ್ನದು ಈ ಗೌರವನು ಯಾನು ತುಳು ಅಪ್ಪೆನ ಪಾದಗು ಅರ್ಪಣೆ ಮಲ್ಪು ಎಂದು ಪನ್ಪನ ಪಾತೆರನು ಯಾನು ಪನಿಯರೆ ಸಂತೋಷ ಪಡೆಪ. ಕೃಷ್ಣ ಶೆಟ್ರು ಪ್ರಥಮ ಬಹುಮಾನ, ಸುನಿಲ್ ಶೆಟ್ರು. ಕೃಷ್ಣ ಶೆಟ್ರು ತಾರೆ ಮಾರ್ದಾರೆ ಅಂಜನೆ 3ನೇ ಬಹುಮಾನ ವಿಜಯ್ ಕುಮಾರ್ ಶೆಟ್ರಿಗೆ. ತಾರೈ ತೆಪ್ಪು ತೆಪ್ಪುನ ಪಂತ, ತಾರೈ ತೆಪ್ಪು ತೆಪ್ಪುನ ಪಂತ ಕೃಷ್ಣ ಶೆಟ್ರು ಪೋಡೆ ಸುರುತ ಇನಾಮ ಕೃಷ್ಣ ಶೆಟ್ರಿಗೆ ಜೋರಾಯಿನ ತಾಟಿ ಬೊಟ್ಟೋಡು ಐಕೆ ಬನ್ನಿ ತಾರೆ ಮಾರ. ತಾರೈ ತೆಪ್ಪು ತೆಪ್ಪುನ ಗೊಬ್ಬುಡು ಕೃಷ್ಣ ಶೆಟ್ರು ಪ್ರಥಮ, ಹರೀಶ್ ಆಳ್ವ ಕುಡ್ಲ ದ್ವಿತೀಯ, ಅಂಜನೆ ಡೆನಿಸ್ ರಾಡ್ರಿಗಸ್ ಮಂಗಳೂರು ಕ್ಲಬ್ದ 3ನೇ ಇನಾಮ್ ಗೆಂದಿದ್ದೇರು. ಕೃಷ್ಣ ಶೆಟ್ರು, ಹರೀಶ್ ಆಳ್ವ, ಅಂಜನೆ ಡೆನಿಸ್ ರಾಡ್ರಿಗಸ್. ಐದು ಪ್ರಥಮವಾದ ಮೈನಾ ಕೊಂಡೆ ಬಕ್ಕ ದ್ವಿತೀಯ ಗೀತಾ ಹೆಗಡೆ. ಮಿತ್ತು ಬರೋಡು ಬಂದಕ್ಕೆ ಏನೊಂದಿಲ್ಲ. ಮಡಕೆ ಪುಡಪುನ ಪಂತ ಲಯನ್ ಲೇಡೀಸ್ ಗಾತಿನ ಮೈನಾ ಕೊಂಡೆ ಪ್ರಥಮ ಪುರಸ್ಕಾರ, ಅಂಚನೆ ಗೀತಾ ಹೆಗಡೆ 2ನೇ ಬಹುಮಾನದೆ ತೊಂದೇರು. ಜೋರಾದ ತಾಟಿ ಬೊಟ್ಟದು ಮಾನದಿಗೆ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಬಾರಿ ದೊಂಬುಡು, ಬಾರಿ ಬೆಂತಿನ ಕೊಲುಮೊಕುಲು. ಸುಮಾರು ಒಂಜಿ 30-40 ಜನ ಗೊಬ್ಬುಡಿತ್ತೇರು, ಕೇವಲ 2 ಜನ ಮಾತ್ರ ಮಡಕೆಯನ್ನು ಪುಡತಿದ್ದೀನಿ. ಪೆಲತ ಇರತ ಕೊಟ್ಟಿಗೆ ಎಟ್ಟುನ ಪಂತ, ಪೆಲತ ಇರತ ಕೊಟ್ಟಿಗೆ ಎಟ್ಟುನ ಪಂತೋಡು ಪ್ರಥಮ ಪುರಸ್ಕಾರ, ಶಾಂತಿ ಶನೈ ಮಂಗಳೂರು. ಕೃಷ್ಣ ಶೆಟ್ರು ಬಕಾರನ ತಂಡ ಬೇಗ ಮಿತ್ತು ಬರೋಡು ದ್ವಿತೀಯ ಬಹುಮಾನ, ಅಂಚೆನೆ ಪೊಂಜೋಲ್ಲ ತಯಾರಾದೊಪ್ಪೋಡು. ಸುರುತ ಇನಾಮ್ ಶರ್ಮಿಲಿ ಕಿಲ್ಲೆ ಬಕಾರನ ತಂಡ, ಅಂಚನೆ ದ್ವಿತೀಯ ಮಾಲತಿ ಶೆಟ್ಟಿ ಬಕಾರನ ತಂಡ ಬೇಗ ಮಿತ್ತು ಬರೋಡು. ಇಂದು ಸತೀಶ್ ರೈ ಬಕಾರನ ತಂಡ. ಗೋಂಟು ತಾರೈ ದಕ್ಕುನ ಪಂತೋಡು ನಮ್ಮ ಶಾರ್ಟ್ ಪುಟ್ ಎಂಚಿನ ಪನ್ಪ ಇದ್ದೆ, ಅಂಚೆನೆ ಎಂಗಳು ಗೋಂಟು ತಾರೈ ದಕ್ಕದ ಈ ಜೋಕಲ್ ಡೈನಿ ಕಾಂಡೆ. ಫ್ಯಾಷನ್ ಶೋ ತಂಡ, ಫ್ಯಾಷನ್ ಶೋದ ಪೊಂಜೋಕಲು ತಯಾರಾದ ಪೋಡು ಒಂದು ಸಸ್ಪೆನ್ಸ್ ಇತ್ತೆ ಮುಟ್ಟಂದು ಪ್ರೈಸ್ ಗೊತ್ತಿಜಿ ಏರೆಗಿಲ್ಲ. 3ನೇ ಬಹುಮಾನ ಪ್ರಮಿತಾ ಪುತ್ತೂರುಗು. ಲಯನ್ಸ್ ಸತೀಶ್ ಭಂಡಾರಿ ಛೋಟಾ ಮ್ಯಾಂಗ್ಳೂರ್ ಪ್ರಥಮ ಬಹುಮಾನ, ಮೋಹನ್ ನಾಯ್ಕ್ ಮಿಲಾಗ್ರಿಸ್ ದ್ವಿತೀಯ ಬಹುಮಾನ, ಜಗನ್ನಾಥ್ ಗಂಭೀರ್ ಮೆಟ್ರೋಗೋಲ್ಡ್ ತೃತೀಯ ಬಹುಮಾನ. ಬೇಗ ಬೇಗ ಬರೋಡು. ಲಯನ್ಸ್ ಫ್ಯಾಷನ್ ಶೋ. ತುಳುನಾಡ ಉತ್ಸವ 2018 ಇನ್ನಿತ್ತ ಈತ್ ಪೊರ್ಲದ ಈ ಒಂಜಿ ಸ್ವಲ್ಪ ಒಂಜಿ ಹೊಸತ್ ಜಗತ್ತೇ ಸೃಷ್ಟಿ ಆಗಲಿಕ್ಕ ಒಂಜಿ ಮಲ್ತಿದ್ದೇನೆ. ನಿಜವಾದ ಬಾರಿ ಒಂಜಿ ಶೋಕದ ಪೇಂಟೆ ಸೃಷ್ಟಿ ಆತಿನ ಒಂಜಿ ಅನುಭವ ಎಂಕ್ಲೆಗೆ ಬಂದುಂಡು.
ಇಂದಿತ ಕಾರ್ಯಕರ್ತರ ಆದತ್ತಿನ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಆದಿತ್ತಿನ ನಮ್ಮ ಕಿಶೋರ್ ಡಿ ಶೆಟ್ಟಿ ಬೊಕ್ಕ ಅವ್ರನ್ನ ಪೂರ ಇಡೀ ತಂಡಗ ಇಡೀ ಕೂಟಾಗ ಯಾನು ಅಭಿನಂದನೆ ಪನೊಂದುಲ್ಲೆ. ಬಹುಶಃ ಈತ ವರ್ಷ ಒಂಜಿ 5 ವರ್ಷದ ಈ ತುಳು ಉತ್ಸವ ಇಂದಕ್ಕೆ ಸಂಬಂಧಪಡ್ತಿನ ಒಂಜಿ ಕಾರ್ಯಕ್ರಮ ಅವೊಂದುಂಡು ಮುಲ್ಪ ಯಾನೇ ತೋಯಿನ ಮಟ್ಟಿಗೆ ದಿಸ್ ಈಸ್ ದ ಬೆಸ್ಟ್. ಆತ ಶೋಕ್ ಈ ಚಾವಡಿ ತುಂಡ ನಿಜವಾದ ಒಂಜಿ ಒಲ್ಪನ ಒಂಜಿ ಹೊಸ ಹಿಂದಕ್ಕೆ ಪೋಯ್ಲಕ ಇಂಗ್ಲಕ ಒಂದುಂಡು. ಹಾರ್ದಿಕ ಅಭಿನಂದನೆಗಳು ನಿಕ್ಲಿಗೆ ಮಾತಾಡಕ್ಲ. ಅಂಚನೆ ಇನ್ನಿತ ಮುಖ್ಯ ಭಿನ್ನರಾಯಿನ ಪ್ರೊಫೆಸರ್ ವಿವೇಕ್ ರೈ ಆರು ಪಂತನ ಪಾತೆರು ನಿಜವಾದ ಭಾರಿ ಅರ್ಥಪೂರ್ಣವಂಜನ ಪಾತೆರ. ಅಂಚನೆ ಭಂಡಾರ ಆತ ಆರು ಪಂತನ ಪ್ರತಿ ಶಬ್ದ ನಮ್ಮ ಸಂಸ್ಕೃತದ ಬಗ್ಗೆ ಆರು ಪಂತನ ಪಾತೆರ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮ ಮಲ್ಪೊಂಡ ನಮ್ಮ ಜಿಲ್ಲೆದ ರಾಜ್ಯಪಾಲರ ಆದಿತ್ಯನ ದೇವದಾಸ್ ಭಂಡಾರಿ ಬೊಕ್ಕ ಪ್ರಥಮ ಮೇಳೆ ಸುಕಲತಾ ಭಂಡಾರಿ ಸೆಕೆಂಡ್ VDG ಡಾಕ್ಟರ್ ಗೀತ್ ಪ್ರಕಾಶ್ ಮಾತೆರೆಕ್ಲ ಯಾನು ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ಸಂಸ್ಕೃತಿ ವಾ ದೇಶ ವಾ ಭಾಷೆ ಅವೊಂಜಿ ಬಹಳ ಭಾರಿ ಒಂಜಿ ಪ್ರಮುಖವಾದ ಅಂತಿನ ಅದು ಒಂಜಿ ವಿಷಯ. ಮಾತೆರೆಗ್ಲ ನಮಸ್ಕಾರ. ಮಿತ್ತ ಚಾವಡಿದ ಮಾತ ಬಿನ್ನೆರೆ ಬೊಕ್ಕ ಲಯನ್ಸ್ ಕುಟುಂಬದ ಸದಸ್ಯರೇ, ಮಾತೆರ್ಲ ಪನ್ಪೇರು ನಮ್ಮ ಜಾಸ್ತಿ ಕಲಿತೆ ಲೆಕ್ಕ ಸಮಾಜ ಹಿಡ್ದು ದೂರ ಆದು ಪೋಪ ಅಂದದು ಸತ್ಯ. ಸಮಾಜದ ಕೈತಡೆ ಬರೆಯರೆ ಅವಕಾಶ ತಿಕ್ಕಂದು ನಡೆದ ಅದು ನಮ್ಮ ದೂರ ಪೋಪ, ನಮ್ಮ ಭಾಷೆಯನ್ನು ಮರೆಪುವ, ನಮ್ಮ ದೇಶನು ಮರೆಪುವ ಪನ್ಪನವು ವಾಸ್ತವ ಸತ್ಯ. ಇನಿ ಅಂತಾರಾಷ್ಟ್ರೀಯ ಲಯನ್ಸ್ ಸಂಸ್ಥೆ ಎಂದು ಪನ್ಪನ ಒಂಜಿ ಸಂಸ್ಥೆ ವಿ ಥಿಂಕ್ ಗ್ಲೋಬಲಿ ಆ್ಯಕ್ಟ್ ಲೋಕಲಿ ಪಂಡದು ಇನಿ ನಮ್ಮ ಒವ್ವೇ ಒಂಜಿ ಹಂತ ಇಪ್ಪಡು, ಒವ್ವೇ ಒಂಜಿ ಪದವಿ ಇಪ್ಪಡು. ಇನಿ ತುಳುನಾಡೋತ್ಸವ ಪನ್ಪನ ಕಾರ್ಯಕ್ರಮದ ಮೂಲಕ ಜನಸಾಮಾನ್ಯರನ್ನ ಕೈತಡೆ ಇನಿ ಕನತನತೆ ಇಂದು ನಮ್ಮ ಪ್ರೇಮ, ಈ ಭಾಷೆದ ಬಗ್ಗೆದ ಪ್ರೇಮ ಬುಕ್ಕ ಅಂಚಾದ ಈ ಲಯನ್ಸ್ ಸಂಸ್ಥೆಗೆ ಎನ್ನ ಪ್ರಥಮ ಸೊಲ್ಮೇಲಿನ ಸಲ್ದ ಒಂದು ಸುರುಕಾದ ಗಣಪತಿಗೆ ಅಡ್ಡ ಬೋಲೊಂದು ಅಂಚನೆ ಈ ಮಾಗಣದ ಅಧಿದೇವತೆಯನ ಈಶ್ವರಗೆ ಕೈ ಮುಗಿಯೊಂದು ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟಕರಾಯನ ಇಂಕಲ್ನ ಜಿಲ್ಲೆದ ರಾಜ್ಯಪಾಲ ಲಯನ್ ದೇವದಾಸ್ ಭಂಡಾರಿ ಬೊಕ್ಕ ಸುಕಲತಾ ಭಂಡಾರ್ಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಬೈದಿನ ಡಾಕ್ಟರ್ ಪ್ರೊಫೆಸರ್ BA ವಿವೇಕ್ ರೈಕುಲೆ ಅಂಚನೆ ವೇದಿಕೆ ಹಿಡಿದಿನ ಮಾತ ಗಣ್ಯಾದಿ ಗಣ್ಯರು ದಯಪಂಡ ಪೊರ್ತು ಕಡೆಸು ನನ್ನ ಎಂಕಲ್ನ ಒಂಜಿ ಗಂಟೆದ ಒಂಜಿ ಕಾರ್ಯಕ್ರಮ ಉಂಡು. ಆ ಕಲಾವಿದರು ಇತ್ತನೆ ಬತ್ತದ ಮಸ್ತ್ ಬೋರ್ತಾಂಡ ಅಕ್ಲು ವೇಷಪಾರ್ದ ಬರೋದಿಲ್ಲ ಯಾನು ಏರ್ನಲ್ಲ ಪುದರ್ ಪಂಡ್ಬಿಜಿ ಒಂದು ಏರ್ಲ ಬೇಜಾರು ಮಲ್ಪ ಬರಲಿ ದಯ ಮಲ್ತದೆ ದಯಪಂಡ ಕಾರ್ಯಕ್ರಮ ನಮ್ಮ ಕೈಟಿಜ್ಜಿ ಟೈಮ್ ನಮ್ಮ ಕೈಟಿಜ್ಜಿ ಅವು ಐತಾತಿಗೆ ಬೋಂದು ಉಪ್ಪುಂಡು ಅವನು ಒಂತಾರ ಅಪ್ಪುಜಿ ಅಂಚೆ ಉಪ್ಪುನಾಗ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಮಾತೆರೆನಲ್ಲ ಅನುದೆತ್ತೊಂದು ವೇದಿಕೆ ಉಪ್ಪುನ ಲಯನ್ ಬಂಧು ಭಗಿನಿಯರೇ ಅಂಚನೆ ಆಹ್ವಾನಿದ್ದಾರೆ. ಬಾರಿ ಒಂಜಿ ಪೊರ್ಲ ಕಂಟದೊಂಜಿ ಕಾರ್ಯಕ್ರಮ ಮೂಡ್ದು ಬತ್ತನ ಪಂಡದ ಯಾನು ಏನು ದಯಪಂಡ ಇಂಕುಲು ಕರಿನ 2-3 ತಿಂಗಳು ದಿಂಚ ಇಂಕಲ್ನ ಜಿಲ್ಲೆದ ರಾಜ್ಯಪಾಲರಾಯನ ಗವರ್ನರ್ ಇಂಕಲ್ನ ಒಂಜಿ ಎಂಕಲಿಗೆ ಒಂಜಿ ಕೆಲಸನ ಒಪ್ಪಿಸಾಯಿರು ನಿಕುಲು ಒಂಜಿ ತುಳುನಾಡೋತ್ಸವದ ಇಂಚಿನ ಒಂಜಿ ಕೆಲಸಡು ನಿಕುಲಿಗೆ ಎಂಕುಲು ಒಪ್ಪಿಸೋದಿಲ್ಲ ಭಾರಿ ಪೊರ್ಲುಡು ಅವೇನು ನಿಕುಲು ಮಲ್ಪುಡು ಮಲ್ತು ತೋಜಾವಡು ಪಂಡಿರು ಪುನರ್ ಅರ್ನ ಪಾತೆರುಗು ತೆರೆ ತಗ್ಗ ಒಂದು ಸಭಾ ಸಂಪ್ರದಾಯದಂಚನೆ ಸಭಾ ಕಾರ್ಯಕ್ರಮದ ಅಕೇರಿದ ಭಾಗ ಬರೊಂದುಲ್ಲ ಸೇರಿದಿನ ಮಾತೆರೆಗ್ಲ
ಧನ್ಯವಾದನು ಸೊಲ್ಮೇನ ಸಂದ ಬುಡಪಣದ ಜಿಲ್ಲಾ ಸಂಯೋಜಕರು ವಾಮನ್ ಮರುಳಿ ಮೆರಡ ವಿನಂತಿ ಮಲ್ತೊಂದುಲ್ಲೆ. ಲಯನ್ಸ್ ಜಿಲ್ಲಾ ಗವರ್ನರ್ ದೇವದಾಸ್ ಭಂಡಾರಿ ಬೊಕ್ಕ ಅರ್ನೊಟ್ಟಿಗೆ ನಮ್ಮ ಸುಕಲಕ್ಕ ಅಕ್ಕನ ಅಕ್ಕೆರಿಗೆ ಮಕ್ಕಳು ಎಂಕ್ಲೊಟ್ಟಿಗೆ ಕಾಂಡದಿಂಚ ಎಂಕ್ಲೊಟ್ಟಿಗೆ ಉಲ್ಲೇರಿ ಎಂಕ್ಲಿಗೆ ಪ್ರಥಮವಾದ ಎಂಕ್ಲ ಸೊಲ್ಮೇಲ್ ಸಂದವ ಬೊಕ್ಕ ಈ ಕಾರ್ಯಕ್ರಮದ ರೂವಾರಿ ಎಂಕ್ಲನ ಕಿಶೋರ್ ಡಿ ಶೆಟ್ರು ಎಂಕ್ಲನ ಗುರ್ಖಾರ್ಲು ಬೊಕ್ಕ ಮಾತನ್ನೆಲ್ಲ ಪುದರ್ ಪಂಡ್ರ ಪೂಪುಜಿ ಮಾತ ಇಡೀ ಎಂಕ್ಲನ ತಂಡದಕ್ಲೆಗೆ ಎನ್ನ ಸೊಲ್ಮೇಲ್ ಸಂದವ ಅಂಚನೆ ನಂಗೆ ಅಂದೆ ಮಾನವದಿಂದ ಮಲ್ಲ ಭಿನ್ನರ ಆದಿತ್ಯ ಬತ್ತದ ಲೇಸದ ಪೊರ್ಲು ಮಲ್ತು ಕೊರ್ನ ಡಾಕ್ಟರ್ BV ವಿವೇಕ್ ರಾಯ್ ಮರೆಗಲ ಎಂಕಲ್ನ ಸೊಲ್ಮೇಲು. ಭಾರಿ ಒಂದು ವಾಗ್ವಾದ ಹಾಕ್ಬಿಟ್ಟು ತನ್ನ ಕಂಡನೆಗಾಲು ವಿಷೇದನ ಕೊಡ್ದು ಇಲ್ಲಿ ಜತ್ತು ಪೋಪಲು ಇಲ್ಲಿ ಜತ್ತು ಪೋನಾಗ ಕಾಂತು ಪುಂಜಲು ಒಂದು ಕಟ್ಟಪಡೆ ಮಲ್ಪುವೆ ಇನ್ನು ಬೈಯದುಲೆ ಮಾಬುಕಾಲ ಸುದ್ದಿ ನೀ ದಾಟೋಡು ದಾಟಿ ಜಂದಾಂಡ ಎನ್ನ ಇಲ್ಲದ ಕಿದತ ಚಾಕಿರ್ ಮಲ್ತೊಂದು ಪಟ್ಟು ಬಂದು ಓಡದ ಉಂಜಿಗೆ ಕಾಸು ಕೊಡ್ದು ಅಲ್ಲಿನ ತುದೆ ದಾಟದಿಲಕ್ಕೆ ಮಲ್ಪುವೆ ಆ ಟೈಮ್ ಅಲ್ಲಿ ಸತ್ಯನ ಅಲ್ಲಿಗೆ ತುದೆ ಮಾಂಜಿ ಬಂದು ಕೊಡ್ಬಿಟ್ಟು ಓಡದ ಒಂದು ಇವತ್ತು ಅಲ್ಲ ಮಾಪು ನಟ್ಟುವೆ ತುಂಬಂತ ಪೋನಾಗ ಆ ಊರಿನ ಮಾತ ಪುಣ್ಯವಿಲ್ಲ ಅಲ್ಲಿನ ಪುರುಳು ಆದರಿಪುವೆ ಆ ಟೈಮ್ನಲ್ಲಿ ಜಾತಿ ಕುಂಜಿ ಹೊರ ಕೊಡ್ತಲ್ಲ ಬಂದ ನಮ್ಮ ನಂಬಿಕೆ ದಿಕ್ಕೆನ್ನ ಮುಟ್ಟದ ಕುಂಕುಮದ ಪೊರ್ಲು ಪಡೆ ದಿಕ್ಕೆನ್ನ ಸೀರದ ನೀರಿದ ಪೊರ್ಲು ಪಡೆ ಚೌನಿಗೆ ಜಾತಿ ಕುಂಜಿ ಹೊರ ಕೊಡ್ತಲ್ಲ ಬಂದ ಆಚೆ ಮಾಡೋದು ನಂಬಿಕೆ ಸಿರಿಗೋಡಿ ಹಬ್ಬ ನಡಕದ ಸಿರಿಗೋಡಿ ಮರತಾಗಿಟ್ಟು ಬಾಲಿನ ಕಟ್ಟ ದುಪ್ಪನಾಗ ಆ ಊರಿನ ಅರಸರು ಅಮರ ಜೋಕುಲು ಕರಿಯ ಕಾಸಿಗೆ ఒక ಬುಳಿಯ ದೇಶ ಕಡೆ ಬಂದಿದ್ದು ಅಲ್ಲಿನ ತೋದು ಅಲ್ಲಿನ ತಂಗಡಿ ಪಂಚಿ ಎನ್ನದು ತನ್ನ ಇಲ್ಲಡೆಯಲ್ಲಿದ್ದರು ಆ ಟೈಮ್ ಅಲ್ಲಿ ತನ್ನ ಬಾಲ ಕುಮಾರನ ಒಪ್ಪಿಗೆ ಕೇಳಲು ಕುಮಾರ ಆ ಇಲ್ಲಡೆ ಬರ್ರೆ ಒಪ್ಪುಜೆ ಕುಮಾರನ ಮಾಯ ಮಲ್ಪಲ ಅವೇ ಇತ್ತ ನಮ್ಮ ಆಲೆರಡು ತೂಗಿನ ಕುಮಾರ ಅದು ಅಂಚನೆ ಅಲ್ಲಿ ದಾರು ಕೂಡ ಆ ಇಲ್ಲಡೆ ಬರ್ರೆ ಒಪ್ಪುಜೆ ಅಲ್ಲಿನ ಯಾರು ಕೊರತೆ ದೈವ ಮಲ್ಪಲ ತುಂಬು ಆ ಕರಿಯ ಕಾಸಿನ ಬೈದಸಿ ಅಮರ ಜೊತೆಯಲ್ಲಿ ಮಿಕ್ಕಿಲಿಂಗ ಅದನ್ನು ಕೊರಡು ಕಾಣ್ತದೆ ಕೆಂದಸದ ಗುಂಟೆ ಗೊಬ್ಬರ ಬಚ್ಚಿನ ಕೊಟ್ಟಾಡಿದ ಕೊಡ್ಸಲ ಬೇರೆ ಸಿರಿನಿ ತೂತು ಗಂಟೆಗೆ ಮಕ್ಕಳ ವಿಷಯವನ್ನು ಅಲೆಯಲ್ಲಡೆ ಬಂದರೆ ಅಲ್ಲಿಗೆ ಗಂಟೆನೆ ಬರ್ತಾರೆ ಒಂದು ಈಜು ಕಥೆಗಳು ಸಮೂಹ ಪ್ರಯೋಗ ಸಮೂಹ ಪಟ್ಟ ಕೇವಲ ಸರಚ ಮುಂಡಾಸ ಕೆಲವು ಶಾಲ್ ಬದಲಾವಣೆ ಆಪಿನ ಮೂಲಕ ಈ ಪಾತ್ರದ ಬದಲಾವಣೆ ಒಂದು ದೇವಸ್ಥಾನದ ಹಿನ್ನೆಲೆಯನ್ನ ಇಟ್ಟುಕೊಂಡು ಜಾತ್ರಾ ಮಹೋತ್ಸವದ ಪರಿಕಲ್ಪನೆಯನ್ನ ರೂಪಿಸಲಾಗಿತ್ತು. ಕಾರ್ಯಕ್ರಮಕ್ಕೆ ಪೊರ್ಲಗಂಟದ ಮುಗಿತನ ನಮ್ಮ ಈ ಪೊರ್ತುಗೆ ಮಲ್ಪಡಾತನು ನಮ್ಮ ಜಿಲ್ಲಾ ಗವರ್ನರ್ ಅಂಚನೆ ವೇದಿಕೆ ಉಪಸ್ಥಿತಿರ್ಪನಂಚಿತ್ತಿನ AC ಬಂಡಾರ್ಲು ಅಂಚನೆ ನಮ್ಮ ಮಾನಾದಿಗದ ಮಲ್ಲ ಬೆನ್ನೇರು ಪ್ರೊಫೆಸರ್ ವಿವೇಕ್ ರೈಕುಲ್ ಮಾತೆರ್ಲ ಜೊತೆ ಆದ ಏರಿನ ಕೊಡಿನ ಜಪಡಾದ ಈ ಲೇಸಿಗೆ ಪೊರ್ಲಗಂಟದ ಮುಗಿತನ ವಿನಂತಿ ಕಾರ್ಯಕ್ರಮಗಳು ತುಳುವರ ಪಾಲ್ಗೊಳ್ಳುವಿಕೆಯಲ್ಲಿ ಅತ್ಯಂತ ವೈಭವದಿಂದ ನಡೆಯಿತು. ಲಂಕೆ ಲೋಕದ
ಮದಂಗಡಿ ಪೇಂಟೆದ ಸಿಂಗಾರಿ ಸೇತು ಪೂಂಜೆ ಬರ್ಪಿನ ಮರತುಯಲು ಮದಂಗಡಿ ಪೇಂಟೆದ ಸಿಂಗಾರಿ ಸೇತು ಪೂಂಜೆ ಬರ್ಪಿನ ಮರತುಯಲು ಕಣ್ಣಂಜಿ ಸನ್ನೆಡು ಕಣ್ಣಂಜಿ ಸನ್ನೆಡು ಕೈ ತಂಜಿ ಪಗರಡು ವೈವಾಲಿಡಾಯನಲೆತ್ತಾಲು ಮಾಕಟೆ ಮೋಕಿನ ಬೇತ್ಯಾಲು ವೈವಾಲಿಡಾಯನಲೆತ್ತಾಲು ಮಾಕಟೆ ಮೋಕಿನ ಬೇತ್ಯಾಲು ಮಾಕಟೆ ಮೋಕಿನ ಬೇತ್ಯಾಲು ಓಯೋಯಿ ಪುಂಜಿರೆ ಹಪ್ಪಿದ ಪೂವಾದ ಓಯರು ಇಂಚೊರ ಬಲ್ಲೆ ಓಯೋಯಿ ಪುಂಜಿರೆ ಹತ್ತಿದ ಪೂವಾದ ಓಯರು ಇಂಚೊರ ಬಲ್ಲೆ ಆಸರು ತನಿ ಪುಲೆ ಬೇಸರ ನೆಡಿಲೆ ಆಸರು ತನಿ ಪುಲೆ ಬೇಸರ ನೆಡಿಲೆ ಒಪ್ಪುದಿ ಉಚ್ಚಾಡು ಗುಲ್ಲೆ ದೊಂಬು ಅರಸು ಗಾಳಿ ಬೀಜಡೆ ದೊಂಬು ಅರಸು ಗಾಳಿ ಬೀಜಡೆ ಮೂಜಿ ಮುಟ್ಟು ದುಂಬತ್ತು ಪೋಯಿದ ಪೂಜೆ ಮೂಜಿ ಮುಟ್ಟು ಮೆಲ್ಲನೆ ಬಿಜಿರೊಂದು ಬತ್ತೆ ತೆಲ್ಕನಲ್ತದ ಸಿದ್ದು ಕೈ ಬತ್ತಲೆ ತಂದು ತುಂಗಣದ ಉಚ್ಚಾಡು ಕುಲ್ಲಾಯಲು ತೇರು ಪಂದಲು ಕುದು ಮನ್ನಿತಲ ತುಂಗಣದ ಉಚ್ಚಾಡು ಕುಲ್ಲಾಯಲು ತೇರು ಪಂದಲು ಕುದು ಮನ್ನಿತಲ ತೇರು ಪಂದಲು ಕುದು ಮನ್ನಿತಲ ಮದಿಮಲ್ ಸಿರಿನ ಬಯಕೆಗ ಕೊಂಡತ್ತಿ ಸೀರೆಯ ಕಾಲ್ಯ ಕಡೆ ಸಿಂಡೆ ಎಂಕು ಪೋವೊಡುಯ ಸಿರಿನ ಬಯಕೆದ ಸೀರೆ ಬೆಂಗವರ ಹೊರೆಯಾದ ತೋಟುವೆ ಪಟ್ಟೆ ಸೀರೆದ ಮಡಿಕೆ ಉಡುಪವರ ಸಿರಿನ ಬಯಕೆದ ಸೀರೆ ಬೆಂಗವರ ಹೊರೆಯಾದ ತೋಟುವೆ ಪಟ್ಟೆ ಸೀರೆದ ಮಡಿಕೆ ಉಡುಪವರ ಪಂಡಂಡಲಕ್ಕೇನಂದೆ ಪಟ್ಟಿ ಸೀರೆದ ಮಡಿಕೆ ಉಡುಪಾರಿಸಿದ್ದು ತನ್ನ ಮೇಲಗ ಪೊದಿತು ಪೊಲ್ಲಿತು ನಗ ಪೂಂಜೆ ಇಸರಿಡಾಲೆನ ಕೈ ಹಿಡಿದು ಸೀರೆ ನೊಯ್ತೊಂಡೆ ಸತ್ಯದ ಸಿರಿ ತುತ್ತು ಸಿರಿನ ಈ ಮೈಲೆ ಮಲ್ದತ್ತ ಸಿದ್ದುವೋ ಎಂಬುದು ಪೂಂಜೆ ಅಲ್ತ ಪಿದಾಡೊಂದು ಮೆಲ್ಲನೆ ಬೂಡುಗು ಮತ್ತೆ ತಪ್ಪಾಯ್ದಿನ ಎಣ್ಣೊಂದು
ಯಾನ ಬತ್ತಯ ತುತ್ತಯೇ ಸೂಳದೊತ್ತಿನ ಮೈಲೆ ಸೀರೆನು ಯಾನ ಬತ್ತಯ ತುತ್ತಯೇ ಎಂದು ಕಳೆನಗ ಕೂಡ್ದಿನ ಸಭೆ ಬೆಕ್ಕ ಸಾದೆ ಹೋತುಂಡು ಕಾಂತು ಪೂಂಜನ ಮೋನೆ ಅಪಗನೆ ರಪ್ಪನೆ ಕಪ್ಪೇರ್ದುಂಡು ನನ್ನ ಬೂಡುದ ಸೀರೆ ದತ್ತೈಡಾಂಡು ಬಯಕೆದ ಮಿನದನ ಪರು ಪಡೆದು ತನ್ನುಳೈಸು ಇಂತೆ ಕಾಂತು ಪೂಂಜೆ ಬೆಂಗಡು ಕಾಂತು ಪೂಂಜೆ ಬೆಂಗಡು ಆಲನೆಸಿಗೆ ಎಂದು ತಿಂಗಳು ದಿಂಜದ ಅಂಗರೆ ಬಾಲದ ಮಾಸದ ಪಲೋಟು ಸಿಂಗದ ರಾತಿಡ ಆಣಂಜಿ ಬಾಲಿನ ಹೆತ್ಮನ ಪೋಯಲ ಕಡ್ಡಗಳಿಗಿಡ ಉದರ ನೀರ ಕೋಟಿ ಪೂಂಜೆಂದು ಮೋಕೆಡ ಕುಮಾರಿ ಪಂಡದಲೆತ್ತೆರ ಉದರ ನೀರ ಕೋಟಿ ಪೂಂಜೆಂದು ಮೋಕೆಡ ಕುಮಾರಿ ಪಂಡದಲೆತ್ತೆರ ಹುಟ್ಟಿನ ಪಲ್ಲಾಟ ಮೋನೆ ತೂಪಿನ ಭಾಗ್ಯದಾಂತೆನೆ ಇತ್ತೆರಚ್ಚಿರ ಆ ಒಂಜಿ ಸಮಯೊಡು ತೊಟ್ಟಿಲ್ಡು ಜೆತ್ತಿನ ಬಾಲೆ ಬುಳಿತೆ ರಟ್ಟು ರಟ್ಟುದು ಬಾಲೆ ಬುಳಿತೆ ರಟ್ಟು ರಟ್ಟುದು ಬಾಲೆ ಬುಳಿತೆ ರಟ್ಟು ರಟ್ಟುದು ಓಲಪೆ ಸಿರಿಬಾಲೆ ಬುಳಿಪುಂಡು ಓಲ್ಲರೆ ದಾರು ಬಾಲೆನ ವತ್ತು ಮಾಡಾಲ ಲೆತ್ತನಕೆ ನಿಜಿ பத்து ஜெராக்குலு நட்டை பத்துது பாலே புல் புண்டுதே இந்தது அச்சரு தொட்டில்த பாலெனு தெத்தது மோகெடு தற்கொண்டு தெத்தது மோகெடு தற்கொண்டு ದರ್ಕೊಂಡಿಗಳಿಗೆಡು ಮುಖ ಮೂರ್ಛನೆಯಾದ ಕಂಕಣೆ ಕಬಿಯಪ್ಪ ಊರೇರು ಬಾಲೆನ ಮೋನೆನ ತೂಯಿನಗಳಿಗೆಡು ಬಾಲೆನ ಮೋನೆನ ತೂಯಿನಗಳಿಗೆಡು ಕಾಯ ಬುಡ್ದು ಕೈಲಾಸ ಸೇರಿರು ಕಾಯ ಬುಡ್ದು ಕೈಲಾಸ ಸೇರಿರು ಸಿರಿಬತ್ತು ತೂನಗ ಸಿರಿಬತ್ತು ತೂನಗ ಸಿರಿಬತ್ತು ತೂನಗ ಅಜ್ಜೆರು ದಡ್ಡಪ್ಪ ಮಗರ್ದೇರು ಬಾಲೆನ ತಿಳ್ಕೊಂಡು ಆ ಬಾಲಿನ ದೆರ್ತದೆ ದರೆ ದರೆ ನೋತೊಂದು ಬಾಲೆನ ದೆತ್ತದು ತರೆ ತರೆ ನೋತೊಂದು ಅಡಿಯ ಮುರಿಯ ಕರಿತೇರು ಬಾಲಕ್ಕೆ ಅಡಿಯ ಮುರಿಯ ಕರಿತೇರು ಬಾಲಕ್ಕೆ ರಡಮಿನಿ ಒರಲೆ ಪ್ಲೇಯೇ ಉಲೈ ಉಲ್ಲ ರಡಮಿನಿ ಒರಲೆ ಪ್ಲೇಯೇ ಆದು ಪೊರ್ತುಗು ಮೋಡ ಮಾಡಿಗೆ ಮೇಲು ಮಂಚಿಡು ಕಲ್ಲು ಕಲೆಂಬಿನ ಮಿತ್ತು ಮುಸುಗು ಪಾಡ್ದ ಜೆತ್ತಿನ ಕಾಂತು ಪೂಂಜೆ ಸಿರಿನ ಪಾತೆರ ಕೊಳ್ಳಿ ಕೊಲ್ತದು ಕುಟ್ಟು ಲಕ್ಕದು ಮುಸುಕು ದಕ್ಕದು ತಿತ್ತು ದಡ ದಡ ಬತ್ತು ಪಿಸರಡು ಮುಂಚೆ ಬಾಗಿಲಡು ತಿತ್ತು ದಡ ದಡ ಬತ್ತು ಪಿಸರಡು ಮುಂಚೆ ಬಾಗಿಲಡು ನಟ್ಟ ಮಧ್ಯಾಹ್ನೊಡು ನಡು ಮುಂದಿಲಿಡು ನಾಟಕ ಕೊಯ್ಯುನೆ ದಾಯಗಿದೆ ಬಯಕೆದ ಕಳ್ಳೊಟ್ಟು ಮೈಯಾದಿ
ಕಳೆಯಿನ ತಗಣೆಗುದಾದಯ ನಿರ್ಮಿಚ್ಚ ಸೂಳೆ ತುತ್ತಿನ ಸೀರೆ ಸತ್ಯನಾಪುರದ ಸಿರಿ ಸುತ್ತುನ ಕಾಲ ಉಂಡ ನೀತಿ ತತ್ವದ ನಡಪಿಕೊಂಡನ್ಯ ಗಣ್ಯರೆ ಬತ್ತಿನಾಳತ್ತು ಕೇಂಡ ಬತ್ತಿನಾಳತ್ತು ಕೇಂಡ ನಾಡೆ ಕಳೆಯಿದೋಡೆ ಸಾಂಬಾರ್ ಬೀರಿ ಕಜಿಪು ತುಂಟಿ ಮೀರಿ ಕಸಯ ಆದು ಪೋಯ ಪರಪನ್ಯರೆಗೆಂದು ಭಕ್ತನ ನಿನ್ನೊಂಜಿ ತಮೆರಿನ ತುಂಬಿತ್ತೆ ತೋಜಾಲ ತಮೆರಿನ ತುಂಬಿತ್ತೆ ತೋಜಾಲ ತಮೆರಿ ಬೋಡಾಂಡ ಅಲೆ ತೊಟ್ಟಿಲ್ಡು ದೇದಿನ ಎನ್ನ ಕರ್ಲೆದ ಕೊಡಿ ಕುಮಾರಿ ಉಳ್ಳಿ ಎನ್ನ ಕರ್ಲೆದ ಕೊಡಿ ಕುಮಾರಿ ಉಳ್ಳಿ ಎಂಕು ಪುಟ್ಟಿನ ಮಗೆ ತಮೆರಿ ಎಂಚಾಪೆಯ ಒಪ್ಪಯೆ ಈ ತಮೆರಿನ್ಯಾರ ಎಂಕು ಪುಟ್ಟಿನ ಮಗೆ ತಮೆರಿ ಎಂಚಾಪೆಯ ಒಪ್ಪಯೆ ಈ ತಮೆರಿನ್ಯಾರ ಸಿಂತೆ ಇಜ್ಜಿಯೆ ಕಾಂತು ಪೂಂಜರೆ ಬೇಲಿದ ತೂಣನೆ ಇನಿ ಕಿತ್ತೆ ತಮೆರಿ ಎಂಕು ಕಂಡೆಲ್ದ ಕರಿಯ ಮಣಿ ಆಕಂಬುಡು ಪಾಡುವರ ಬಲ್ಲೆ ಬಾರಗೆರೆ ಬೇಗ ಎಂಕು ಕಂಡೆಲ್ದ ಕರಿಯ ಮಣಿ ಆಕಂಬುಡು ಪಾಡುವರ ಬಲ್ಲೆ ಬಾರಗೆರೆ ಬೇಗ ಎಂಕು ಅರಬಲ್ಲೆ ಬಾರಗೆರೆ ಬೇಗ ಎಂಕು ಜತ್ತು ಪೋಯಿನ ಪುಣ್ಣಗಿತ್ತಿನೆ ಲೆತ್ತು ಪಂಡಿನ ಬರಗೆ ಕೇಂಡನ ಹೊರ್ತು ಕಂತಿರೆ ತುಂಬು ಮಾಪುದ ಕರಿಯ ಕಡದಂಡ ನಿಕ್ಕವೇ ಬರ ಕಡತು ಪೋಯ್ ಜಡ ಮುಡಿಪತದ ಒಯ್ತುಂದು ಬತ್ತದ ಬುಡ ಕೊಟ್ಟರಿ ಚಾಕ್ರಿ ಮಲ್ಪವೆ ಕೆಬಿನ ಕಿನ್ಕೊನುಲ ಕೆಬಿನ ಕೆನ್ಕೊನುಲ ಕೆಬಿನ ಕೆನ್ಕೊನುಲ ಬರಬಂಡಿಲೆ ಕಾಂಡು ಮುಲ್ಗು ಬಿದಡಗದಾರು ತುಂಬೋಲ ಬಾಲೆದ ತೊಟ್ಟಿಲನ ಬೇಗ ತುಂಬೋಲ ಬಾಲೆದ ಬಸುರೂರು ಬೋಡುದ ಪಾರಗರೆ ದಯಟ ಹುಲ್ಲೊಂದು ಉಣೋಲಿಯ ಬಸುರೂರು ಬೋಡುದ ಪಾರಗರೆ ದಯಟ ಹುಲ್ಲೊಂದು ಉಣೋಲಿಯ ಕಡಪುದ ಓಡನು ಬೆಕ್ಕಿದು ಕಟ್ಟಿದೆ ಬುಡಯೇರ ವತ್ತುಂಡನ ಕಡಪುದ ಓಡನು ಬೆಕ್ಕಿದು ಕಟ್ಟಿದೆ ಬುಡಯೇರು ಬತ್ತುಂಡಲ ರಟ್ಟೆ ಬಚ್ಚಿಂಡೆಂಕು ಬೊಚ್ಚಿದು ಓಡನು ಬಚ್ಚೇಲಿ ಕಳೆಯೋಡುಯ ರಟ್ಟೆ ಬಚ್ಚಿಂಡೆಂಕು ಬೊಚ್ಚಿದು ಓಡನು ಬಚ್ಚೇಲಿ ಕಳೆಯೋಡುಯ
ಕತ್ತು ಕಂತೆರೆದುಂಬು ಮಾಪು ಕರಿಯಗು ಬತ್ತು ದೆತ್ತೆರು ಕಡಪುದ ಕುഞ്ഞി ಓಡನು ಮಿತ್ತೊಯ್ತು ಕಟ್ಟು ದಿತ್ತುನ ತೂದು ಲೆತ್ತು ಪಣ್ಪೊಲು ಸಾದೊಳಿಗೆಡು ಲೆತ್ತು ಪಣ್ಪೊಲು ಸಾದೊಳಿಗೆಡು ஏரப்ப கடப்புத ஓடோனு முள்ளப்ப போடு ஆயிரிகெங்கு போடு ஆயிரிகெங்கு പാറുപത്ത് പണ്ടി കുഞ്ഞി ഏറെയെ പൊഞ്ചൊമി കേണ്ടന ഓടതിക്ക് ദീത്തെ ബുടയ ഏറെ കാണ്ടല ഓടതിക്ക് ദീത്തെ ബുടയ ഏറെ കാണ്ടല ತ್ಯುದ ಮಗಳಾದು ಉದಿತೆಯಾನಂದಾಡ ಬೆರ್ಮದೇವೇನೆ ದಯೋಯಿ ತಂಡ ಸತ್ಯುದ ಮಗಳಾದ ಉದಿತೆಯಾನಂದಾಡ ಬೆರ್ಮದೇವೇನೆ ದಯೋಯಿ ತಂಡ ಆಚಿದ ನೀರಾಚಿಗಾವಡು ಇಲ್ಚಿದ ನೀರಿಂಚಿಗಾವಡು ಕಡಬೆರೆಗು ಆಚಿದ ನೀರಾಚಿಗಾವಡು ಇಲ್ಚಿದ ನೀರಿಂಚಿಗಾವಡು ಕಡಬೆರೆಗು ನೀರಿಂಚಿಗಾವಡು ಕಡಬೆರೆಗು വണ്ടികളിಗೆടിസുതെ തനടുവല സാതി തെരിതെണ്ട് പൊല്ലുടെ കത്തുത മകനെ കടപ്പു കടതെരു നടന്നതായര തേരിയത് പാരപൂലൊന്നു ബത്തെ ഓടത മാനി പോടിത് സേക്കുത് കാറ് പത്തുത് മാപ്പു നട്ടിയ ഏറ് അപ്പെരെ കേണ്ടര കാരണി തെരിയന്റെ തത്തുത് പോരിയലന് കാപ്പൊടു ഏറ പണ്ടിന കേണ്ടു ഓടനു വൈകു മിത്ത് കട്ടിയേ ഏറ പണ്ടിന കേണ്ടു ഓടനു വൈകു മിത്ത് കട്ടിയേ ಬಂಜಿಗ ಹಾಕಯೇ ಕಡಪುದ ಕನಬುಡು ಆಜಿ ತಿಂಗಳು ಬರೈಜದೆ ಆವಡು ಆಜಿ ತಿಂಗಳು ಬರೈಜದೆ ಆವಡು മുക്കൊതും മുത്തു നഗലെത്ത് പാതൽ പാതൽ ആദതി തെരൽപ മാലയ്ക്ക് സിരിന് മല്ലാക്ക് പാപദ കുലു പണ്ടിനെന്നന്ത് വരകൊറിയലാദന്തി പുഞ്ചു ഉലക് വരകൊറിയലാദന്തി പുഞ്ചു ഉലക് ಇಕ್ಕೆನ್ನ ತರೆದ ಸೂಡಿದ ಪೊರ್ಲು ಪಡ ನಿಕ್ಕೆನ್ನ ಸೀರೆದ ನೆರಿದ ನಿಕ್ಕೆನ್ನ ಮುಂಡದ ಕುಂಕುಮದ ಪೊರ್ಲು ನಿಕ್ಕೆನ್ನ ಕಾರ ಉಂಗಿಲದ
பத்திரு போல சீமெதடு அத்தனக்கத பெரிய சிறிகோழி மரத்தாடி எத்திரு அயன பத்திரு போல சீமெதடு அத்தனக்கத பெரிய சிறிகோழி மரத்தாடி எத்திரு மூடாயி நில்லுகு தொட்டில்லு கட்டிரு நாராயி நாமத பண்டது வச்சிரு ಭಕ್ತಿನ ಬೋಳ ಮಲ್ಲಿಗೆ ದರಸುಲು ಕರಿಯ ಕಾಸಿಂಗೆ ಬಳಿಯ ದೇಸಿಂಗೆ ಸಿರಿನ ಸರದನಿ ಕೇಂಡೆರು ರಂಗಿದ ಸರದನಿತ ವೈಲಿಗೆ ಲೆಕ್ಕದಾಡಿಗೆ ಬಂದಿರು ಕಣ್ಣ ಕಳಿರಿಯು ಪೊಲ್ಲಗಾಸಿನ ತೂದು ಬೆಕ್ಕ ಸಹಾಯಿರು ಕಣ್ಣ ಕಳಿರಿಯು ಪೊಲ್ಲಗಾಸಿನ ತೂದು ಬೆಕ್ಕ ಸಹಾಯಿರು ಕೇಳಪ್ಪೆ ಸಿರಿಯೇ ಈ ಎಂಕ್ಲೊಡ ಪುಟ್ಟಿನ ಅಂಗಡಿಯಿಂದ ಹಾಮಿಪುವ ಎಂಕುಲ್ಲ ಸತ್ಯೊಡೆ ಉದಿತಿನ ಬಾಲೆಲು ಬಿದಿ ನಮ್ಮ ನಿಂಚ ಕೂಡಾಂಡು ಬಿದಿ ನಮ್ಮ ನಿಂಚ ಕೂಡಾಂಡು ಬೋಳ ಮಲ್ಲಿಗೆ ದರಮನೆಗೆ ಈ ಬಲ್ಲಪ್ಪೆ ಬೇನೆ ಬೇಸರದಾಂತಿ ಲೆಕ್ಕ ಜೋಗೆರ ಕೆಡು ಪೊರ್ಲು ಕೊಳಿಕೆಡು ಎಂಕುಲು ತೂಪ ಮಲ್ಲಿಗೆ ಬೂರುದಂಚ ತೂಪ ಮಲ್ಲಿಗೆ ಬೂರುದಂಚ ಬಾರಿ ಸಂತೋಷಾಂಡು ತಗಿನಾಗ್ಲೆಯಾನೆನ್ನ ಬಾಲೆಡ ಅಂಜನೆ ದಾರುಡೋಪ ಒಪ್ಪಿಗೆ ನೋಡು ಎಲ್ಲಿ ಬುಲ್ಲುಗು ಬಲ್ಲೆ ನಿಕ್ಲೆನ ಜನಮಾನಿ ಕೂಡುವಾಡೋದು ನಿಕ್ಲೆನ ಜನಮಾನಿ ಕೂಡುವಾಡೊಂದು ಬಾಲೆ ದಿಡ್ಕನೆ ಲಕ್ಕು ಕುಲ್ಲುದು ಬಾಯಿ ಜತ್ತದು ಪಂಡುಂಡು ಯಾರು ಬರೆಯೇ ಒರುನು ಕೊರುದು ಜನನು ಮಾಯಕ ಮಲ್ಪುಲೆ ಜನನ ಮಾಯಕ ಮಲ್ಪುಲೆ ಜನನು ಮಾಯಕ ಮಲ್ಪುಲೆ ಬುಡ್ದು ಬಾಲೆದ ஒரு குமாரே பெருமை தேவேரே மணிமேடு காரணிக தோஜாயே ತುಳುನಾಡೊರು ಮೇದರ್ಶನರು ಬಡು ಕಾರಣಿಕ ತೋಜಾಯೇ ತುಳುನಾಡೊರು ಮೇದರ್ಶನರು ಬಡು ನಾರುಲಂಚನೆ ಪಂಡಲಕೆರೆ ಎನದು ಮಾಯಕ ಮಲ್ಪುಲೆ ಆವಡಂದಳ ಮಾಯ ಮಲ್ದಳ ಜಾಲ ಕೊರದಿಯಲದಳು ಧರ್ಮಾಯದ ನಿಲೆಡು ಉಂದುದು ಜಾಲ ಕೊರತಿರು ಬಡು ಮಾಲೆ ಬಪ್ಪೆಲ ಸಂಜಿ ಕೈ ಕಂದಿಡೆನ ಕಾದೊಂದು ಬದಡು ಮಾಲೆ ಬಪ್ಪೆಲ ಸಂಜಿ ಕೈ ಕಂದಿಡೆನ ಕಾದೊಂದು ಬದಡು
ಹರುಮಾಯೋದ ನೀಲೆಟು ಒಂದದು ಚಾಲ ಕೊರತಿರು ಕೊಡು ಬಾಲೆ ಮಬ್ಬೆಲು ಸಂಜಿ ಕೈ ಕಂಜಿಳಿನ ಕಾತೊಂದು ಬರ್ತಲು ಕರಿನಗ ಕೆಟ್ಟ ಸಲಬೊಂಟೆ ದೇವ್ಯರು ಮರುಡೊಂದು ಒಟ್ರಾಡಿ ಕೊಡ್ಸರಾಳ್ವಗ ಮೋಲೆ ಜನಮಾನಿ ಕಡ ಪೊಡ್ದು ಬೋಳದರೆ ಮನೆಗೈನ್ ಲೆಪ್ಪುಡಾದ ಒಣಸು ಬಲ್ಮಾಣ ಮಲ್ಪಯರು ಲೆಪ್ಪುಡಾದ ಒಣಸು ಬಲ್ಮಾಣ ಮಲ್ಪಯರು ಇನಿ ಪೋಂಟೆ ಬವರು ಮುರ್ಚಿಯೇ ಕೊಡ್ಸರಾಳ್ವರು ರಟ್ಟಾಟ ಪಗಡೆ ಗುಗ್ಗುಗಯೇ ಇಷ್ಟಾರಿ ಕೆಡು ನಮ ಗೊಬ್ಬಾದೆ ಕಾಲಾಂಡು ಪಗಡೆದ ರಂಗಿತ ತೂಕ ಪಗಡೆದ ರಂಗಿತ ತೂಕ ಪಗಡೆ ಗುಪ್ಪಿಯರ ಕುಲು ಸಂತೋಷಡು ಪಗಡೆ ಗುಪ್ಪಿಯರ ಕುಲು ಸಂತೋಷಡು ಗೊಬ್ಬು ಗೊಬ್ಬುದು ಆಟದ ಮಲದ ಒಟ್ಟಿಗೆ ಆಸರಂಗದ ನೇರ್ದಂಡು ಕೊಡ್ಸರಾಳ್ಮಗು ಆಸರಂಗದ ನೇರ್ದಂಡು ಕೊಡ್ಸರಾಳ್ಮಗು ಕಿಂಡಿಡು பேரு மட்டலடு பூபாரிட பந்து பத்துண்டு பாலக்கே பேரித கடலடி உதிதின சிறிதேவி ಲೆಕ್ಕೊನೆ ಬರ್ತದೆ ಉಂಟಾಗ ಲೆಕ್ಕೊನೆ ಬರ್ತದೆ ಉಂಟಾಗ
ಮಲ್ಲ ಸೌಭಾಗ್ಯದ ಮನಮುಂಜಿದಂಗದು ಬಂದು ನೊಪ್ಪಾಯಿದ ಲೆಕ್ಕ ಸಿರಿ ಕಣ್ಣು ತುಂಬುಂತು ನಾಗ ಬೆಕ್ಕ ಸೊಡಾಳ್ವೆಗ ಕಾಲು ಮೇಲಾವುದು ಪೋಯೇ ಪಿಂಚಿರಟ್ಟದು ಮಾಯ ಕಾಯಿನ ಲೆಕ್ಕಾಂಡ ಅಂಚಿಂಚಿತು ಒಂದು ಆಯೇ பறந்து பகடித காயிரு பாயிரு கொருநாகத்தில் திரு அரசு கொருநாகத்தில் திரு அரசு ಬಾಲಕ್ಕೆ ಸಿರಿಮೋಲು ಸತ್ಯದ ಮಗಲು ಬಿಡಿದ ನಿರ್ಪೊಡು ತಂಗಡಿಯಾಯಲು ಮದಿಮೆದ ಅಟ್ಟಣೆ ಮಲ್ಪೊಡುಂದುಂಡು ಆಳ್ವರ ತಂದೆ ಸತ್ರದ ಆಳುವೋಂಡು ಸಲ್ಮಂತ ಇತ್ತಂಡ ತಂಗಡಿ ಸಿರಿಡ ಒಪ್ಪಿಗೆ ಕೇಳುವ ಆಲು ಒಪ್ಪುಂಡ ಮದಿಮೆಗೆ ಕುದಿದೀಕ ತಿಂಗಳು ದುಲಯಿ ಎಟ್ಟೆ ಕಚ್ಚುಗುದಿನ ಕಳೆಯುನ ದಾಯೇ ಅಣ್ಣನ ಕುಲೆ ನಿಕ್ಲೆ ಮದಿಮೆಂಕು ಸಲ್ವಂತ ಎಡ್ಡೆ ಮರ್ಯಾದಿದ ಬದುಕು ಬಯಗುನ ಮಲ್ಲ ಮನಸಾರಿಗೆ ತಂಡ ಮದಿಮೆಗು ಒಪ್ಪಿಗೆ ಎಂಕ ಮದಿಮೆಗು ಒಪ್ಪಿಗೆ ಎಂಕ ಬಾರಿ ಪುಲ್ಲಾಂಡು ಸಿರಿಯೇ ಮನಸ್ಸು ತಲ್ಮೆನಾಂಡು ಸರ್ವರ ಮನಸ್ಸುದ ಮದಿ ಪೊಂಜಾಂಡು பெருகு சக்கரே சேரிலே காண்டு பெருகு சக்கரே சேரிலே காண்டு பெருகு சக்கரே சேரிலே காண்டு ತಾರೆ ಮೈತಿದು ಕೊರಿಯೇರು ಕೊಲ್ಲ ಮಲ್ಲಿಗೆ ಬುಡ್ದು ಗೊಪ್ಪುನ ಮರನ ನಾಡಿಗೆ ಎಂದ್ಯರು ಕೊರಿಯೇರು ಕೊಲ್ಲ ಮಲ್ಲಿಗೆ ಬುಡ್ದು ಗೊಪ್ಪುನ ಮರನ ನಾಡಿಗೆ ಎಂದ್ಯರು ಕೈನ ಪತ್ತದ ಬೆಳಗ್ಗೆ ಎಳಸಿರಿ ಮೂಡುದು ಸೊನ್ನೆ ಪಂತಿನ ಪುಣ್ಣ ಬಾಲಿನ ಕಡದ ಕಾಯನ ಬುಡಿಯಲ ಕೈನ ಪತ್ತದ ಬೆಳಗ್ಗೆ ಎಳಸಿರಿ ಮೂಡುದು ಸೊನ್ನೆ ಪಂಪಿನ ಪುಣ್ಣ ಬಾಲಿನ ಕಡದ ಕಾಯನ ಬುಡಿಯಲ ಗುರು ಮಾರ್ಲೋ ಸತ್ಯದ ಸೊನ್ನೆಗೆ ಮತ್ತೆ ಆ ಒಂದು ಅಮರ ಯೋಗ್ಯನ
மகள பெருமெடே நிற்போடு என்னே கொப்புது கடுத்து போருது மாய கதனிலே தேரியது ಸತ್ಯದಿ ತುಳುನಾಡದ ಒಟ್ಟಾರೆಯಾಗಿ ಲಯನ್ಸ್ ತುಳುನಾಡ ಉತ್ಸವ ಕಾರ್ಯಕ್ರಮದಲ್ಲಿ ತುಳುನಾಡ ಸಂಸ್ಕೃತಿ ಪರಂಪರೆ ವೈಭವೀಕರಿಸಿತು.
ಸಾವಿರ ಸಾವಿರ ಭಕ್ತರೆ ಮುಡಲಡೆ ಬಸಯಾರಿ ಚೋಜನ ಮೆರೆಯೋದು ಮುನ್ನಮೆ ಕೈಗೋಡ ಪುಣ್ಯದ ಸಿಂಗಾರ ಕುರ್ಸಾರದಯ ಭಕ್ತರಿ ಕೊಳೆದೋ ಕುರ್ಸಾರದಯ ಭಕ್ತರಿ ಕೊಳೆದೋ ಕುರ್ಸಾರದಯ ಭಕ್ತರಿ ಕೊಳೆದೋ ನೋಡಿದ್ರಲ್ಲ ವೀಕ್ಷಕರೇ, ನಮ್ಮ ತುಳುನಾಡಿನ ಸಂಸ್ಕೃತಿ, ಭಾಷೆ, ತುಳುನಾಡ ಆಚರಣೆಗಳು, ಕೃಷಿ ಪದ್ಧತಿ, ಜನಪದ ಆಟಗಳು ಇವೆಲ್ಲವೂ ಬೇರೆಲ್ಲೂ ಕಾಣಸಿಗುವುದು ವಿರಳವೇ ಸರಿ. ತುಳುನಾಡ ಸಂಸ್ಕೃತಿಯನ್ನ ಅನಾವರಣಗೊಳಿಸಿದ ಲಯನ್ಸ್ ಕ್ಲಬ್ ಸಾಧನೆ ಶ್ಲಾಘನೀಯ. ಇದು ಇವತ್ತಿನ ವಿಶೇಷ ಕಾರ್ಯಕ್ರಮ. ಮುಂದಿನ ಕಾರ್ಯಕ್ರಮದೊಂದಿಗೆ ಮತ್ತೆ ಭೇಟಿಯಾಗೋಣ. ನಮಸ್ಕಾರ.